ಪ್ರತಿಯೊರಿನ ಬದುಕಡ್ಲ ಅಂಗನವಾಡಿ ಕಲ್ತಿನ ಚಿತ್ತನ ಒಂಜಿ ನೆನಪುದಾದೊಂಡು ತುಲೆ ಅವು ಏಪಗ್ಲ ಮಾಜುಚಿ ದೇಪನಾಗ ಆತು ಪೊರ್ಲುದ ಒಂಜಿ ಬದುಕನ್ನು ನಂಗೆ ಆ ನಮ್ಮ ಗುರುಕುಲು ಕಟ್ಟದು ಕೊಡ್ತಿತ್ತೇರು ಅಂಗನವಾಡಿ ಇತ್ತೆ ಎಂಚೊಂಡು ಅತ್ತ ನನ್ನ ಉಲಾಯ್ದ ಪೊರ್ಲು ಎಂಚೊಂಡು ನೀನು ಮಾತೆಲ್ಲ ತುವೇರೆ ಶಾಂತಿ ಗುಡ್ಡೆಡ್ ಒಂಜಿ ಅಂಗನವಾಡಿ ಉಂಡು ಆ ಯೋಗಿನಿ ಟೀಚರ್ ಉಳ್ಳೇರಲ್ಪ ಬಲೆ ಶಾಂತಿ ಗುಡ್ಡದ ಅಂಗನವಾಡಿದ ಪೊರ್ಲು ನಮ್ಮ ತುದು ಬರ. ಈಗ ನಮ್ಮ ದೇಶ ಯಾವುದು? ನಮ್ಮ ರಾಜ್ಯ ಯಾವುದು? ನಮ್ಮ ಜಿಲ್ಲೆ ಯಾವುದು? ನಮ್ಮ ತಾಲೂಕು ಯಾವುದು? ಈರೊಂದು ಏತಿ ವರ್ಷದಿಂದ 28 ವರ್ಷ 28 ವರ್ಷ ಏತು ಸಾವಿರ ಜೋಗ್ಲಂತ ಖಂಡಿತ ಬೈದಿರು ಮೂಲ ಸ್ಟಾರ್ಟಿಂಗ್ ನಾನು ಬಂದಾಗ 50 ಮಕ್ಕಳಿತ್ತೇರು ಇಲ್ಲಡಿ ಇಂಚಿನಲ್ಲ ಆಂಡ ಬತ್ತದ ಶಾಲೆಡ್ ಬಂದ್ಪಿ ಟೀಚರ್ ಎಂಕ್ಲಿಗೆ ಇಂಚಿನ ಕಜುಪ್ಪು ಇಂಚಿನ ತಿಂಡಿ ಎಂಕ್ಲಿಗೆ ಪೊಪ್ಪ ಅಂಗಿ ಕಂದೀರು ಎಂಕ್ಲಿಗೆ ಬ್ಯಾಗ್ ಕಂದೀರು ಪ್ರತಿ ಒಂದೆಲ್ಲ ಬತ್ತದ ಎಂಕಳ್ಳ ಅವಿನ ಅಕಳ ಖುಷಿನ ಎಂಕಳ್ಳ ಪನ್ಪೀರು ಅವು ಎಂಕ್ಲಿಗೆ ಮಸ್ತ್ ಖುಷಿ ಬಕ್ಕ ಎಂಚಿನ ಎತ್ತಿಂಡೆಲ್ಲ ಮೂಲ ಅಕ್ಲೇನ್ ಕಂತು ಬುಡಿ ಬಕ್ಕ ಎಂಕ್ಲೆ ಅಕ್ಲೆಗೆ ಅಮ್ಮ ನಕ್ಕಲು ಪನ್ಪಿನ ಅಕ್ಕನ ದೃಷ್ಟಿ ಉಂಡು ಪಂಡ ಎಂಕ್ಲು ಆ ರೀತಿ ಎಂಕ್ಲು ತೂಪ ಹಾಕಲೇನು ಜೋಕ್ಲೇನು ಎಲ್ಲಿಂಡು ಗೊಂಬೆ ನೋಡೋ ಮುಲ್ಪದ ಸಹಾಯಕ್ಕೆ ನಮ್ಮ ಭವಾನಿ ಅಕ್ಕದ ಆದ ಮಲ್ತಂದಿಲ್ಲ ಜೋಕ್ಲೆ ವಿಲೇಟ್ ಲಡ್ಡು ಒಂದು ನಮ್ಮ ಫುಡ್ ಬಂದಿತ್ತಾವು ಫುಡ್ ದೊಂಡೆ ಫುಡ್ ದೊಡ್ಡ ಇದು ಜೋಕ್ಲೆ ಬರ್ಪಿನ ಇದೀಗ ಬರ್ಪಿನ ಶಾಲೆ ಬರ್ಪಿನ ಜೋಕ್ಲೆ ಬರ್ಪಿನ ಫುಡ್ ಇದು ಸರ್ವಧರ್ಮದ ತುಳುವರಿಗೆಲ್ಲ ಉಡಲ ದಿಂಜಿನ ನಮಸ್ಕಾರ ನಿಖಲ್ ತೊಂದೊಲ್ಲರೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಮಸ್ತ್ ಎಪಿಸೋಡ್ ನಮ್ಮ ಪಾತ್ರನಪ್ಪ ಅಂಚಾದೆ ಜಾತ ತುಳು ಭಾಷೆ ತುಳು ನಾಡು ಐತೆ ಒಟ್ಟಿಗೆ ತುಳುವನ ಬದುಕು ಎರಡಲ್ಲೂರಿ ಸಾಧನೆ ಮಲ್ತಿತ್ತಂಡ ಆ ಸಾಧನೆ ಮಾತೆರೆಗಳ ಪಟ್ಟು ನೋಡು ಚಿತ್ತ ನೆಟ್ಟಿಡಿ ಶುರು ಮಲ್ದಿನ ಚಿತ್ತನ ಎಲ್ಲೆ ಚಾನಲ್ ಬಾರಿಯಾತ ಎಲ್ಲೆ ಸಮಯ ಇನ್ನು ಕಾನ್ಗ 25,000 ಜಾಸ್ತಿ ಜನ ಎಂಕಲ್ನ ಆ ಚಾನಲ್ಡ್ ಸಬ್ಸ್ಕ್ರೈಬರ್ ಆಗ್ತಾರೆ ಅದಕ್ಕೋಸ್ಕರ ಮಾತಾ ತುಳುವರಿಗೆಲ್ಲ ಮೋಕೆ ದಿಂಜಿನ ಸೊಲ್ಮೆನು ಸಂದಾಯ್ತು ಮಲ್ತೊಂದು ನಮ್ಮ ಬೇತೆ ನಮ್ಮ ಎಪಿಸೋಡ್ ಮತ್ತು ಒಂದುಪ್ಪ ಎಂಕ್ಲೆಗ್ಲ ಭಾರಿ ಆಸೆ ಇತ್ತೇನೆ ಇತ್ತದ ಆಧುನಿಕ ಕಾಲಘಟ್ಟ ನಾಡ ತಂತ್ರಜ್ಞಾನದ ಯುಗಟ್ ಇಂಗ್ಲೀಷ್ ಮೀಡಿಯಮ್ದಂಚಿ ಮಸ್ತ್ ಪ್ರಭಾವ ಬೂರ್ನಂಚಿತ್ತನ ಈ ಕಾಲಘಟ್ಟಡ್ಲ ನಮ್ಮ ಮಾತೆರ್ಲ ಕಲ್ತಿ ನಂಚಿತ್ತನ ಅಂಗನವಾಡಿದ ಪೊರ್ಲು ನಮ್ಮ ಮಾತೆರ್ಲ ಕಣ್ಣು ದಿಂಜಾವಡ್ ಬಂದು ಅಂಚಾದ ಭಾರಿಯಾತ ಪೊರ್ಲ ಗಂಟದ ಒಂಜಿ ಬಸ್ಪೇಡ್ ಒಂಜಿ ಅಂಗನವಾಡಿ ಉಂಟು ನಮ್ಮ ಶಾಂತಿ ಗುಡ್ಡೇಡ್ ಅಂಚಾದ ಅಡೆ ಬೈದ ಅಲ್ತಾ ಟೀಚರ್ ಉಳ್ಳೇರು ನಮ್ಮ ಯೋಗಿನಿ ಟೀಚರ್ ಸುರುಕಾದ ನಮಸ್ತೆ ಟೀಚರ್ ಇಕ್ಲಿಗ್ಲ ಮಾತಿರಿಗ್ಲ ನಮಸ್ತೆ ಟೀಚರ್ ಎಂಚೊಲ್ಲಾರಿ ಸೌಖ್ಯ ತೊಂದರೆ ರೀಚಿ ಅದೇ ತೂಲೆ ಟೀಚರ್ ಎಂಕ್ಲೆಗೆ ಭಾರಿ ಆಸೆ ಇತ್ತೇನೆ ಒಂಜಿ ಅಂಗನವಾಡಿದ ಒಂಜಿ ಎಪಿಸೋಡ್ ಮಲ್ಪೋಡು ಎಂಕ್ಲು ಮಾತ ಕಲ್ತಿನ ಹಚ್ಚಿತ್ತನ ದುಂಬುದ ನೆನಪು ಮಾತ ಇಡೆ ಬಂದಾಗ ಮಾತ ನೆನಪು ಆಪುಂಡು ಎಂಕ್ಲೆಗೆ ಅಂಚಾದ ಅವೆಲ್ಲ ಮಾತಿರ್ಗಳ ಪಟ್ಟು ನೋಡು ಬಂದು ಅಂಗನವಾಡಿದ ವಿಶೇಷತೆ ಆದ ಟೀಚರ್ ಸುರುಕು ಪನ್ ಮಾಡೋಣ ವಿಶೇಷತೆ ದಾಲ ಇಜ್ಜಿ ಪಂಡ ಮುಲ್ಪ 3 ರಿಂದ 6 ವರ್ಷದ ಜೋಕುಲು ಪೂರ ಇಡೆಗೆ ಅಂಗನವಾಡಿಗೆ ಬರ್ಪೇರು ಕಲ್ಪರೆ ಅಂಚೆನೆ 6 ರಿಂದ 3 ವರ್ಷದ ಜೋಕುಲಿಗೆ ಮೂಲ ಎಂಕ್ಲು ಇಲ್ಲಡೆಗೆ ಅಕ್ಲೆಗೆ ಪೌಷ್ಟಿಕ ಆಹಾರವನ್ನು ವಿತರಣೆ ಮಲ್ಪುವ ಅಂಚೆನೆ ಬಾಣಂತಿ ಗರ್ಭಿಣಿ ನಮ್ಮ ಗರ್ಭಿಣಿ ಆಯ್ನ ತಕ್ಷಣ ಮೂಲ ಅಂಗನವಾಡಿಗೆ ದಾಖಲೆ ಮಲ್ಪೋಡು ದಾಖಲೆ ಮಲ್ತಿದ್ದು ಮಾತೃಬಂಧನ ಪಂಪಿನ ಯೋಜನೆ ಉಂಡು ಐಟ್ ಫಸ್ಟಿದ ಗರ್ಭಿಣಿ ಅಕ್ಲೆಗೆ 5,000 ಸೆಕೆಂಡಿದ ಗರ್ಭಿಣಿ ಅದು ಪೊಣ್ಣು ಬಾಲೆ ಪುಟ್ಟುಂಡ 6,000 ಅವು ಮಾತೃವಂದನ ಪ್ರಧಾನಮಂತ್ರಿ ಮಾತೃವಂದನ ಯೋಜನೆ ಅವು ಅಲ್ತು ಬಕ್ಕ ಅಕ್ಲ ಪೆದ್ದಿನೇರ್ದು ಬಕ್ಕ ಅಕ್ಲೆಗೆ 6 ತಿಂಗಳು ಮುಟ್ಟ ಎಂಕ್ಲು ಪೌಷ್ಟಿಕ ಆಹಾರವನ್ನು ಕೊರ್ಪ ಎಂಚ ಪಂಡ ಅರಿ ತೆತ್ತಿ ಪದಂಗಿ ಸಾಂಬಾರ್ ಪುಡಿ ಪೇರ್ದ ಪುಡಿ ಸಕ್ಕರೆ ಎಣ್ಣೆ ಅವಿನ ಪುರ ಎಂಕ್ಲು ವಿತರಣೆ ಮಲ್ತಂದಿಲ್ಲ ಅಲ್ತು ಬಕ್ಕ ಎಂಕಲು 6 ತಿಂಗಳು ಬಕ್ಕ ಜೋಕ್ಲಿಗೆ ಎಂಕಲು ಇಲ್ಲಡೆಗೆ ಇದು ಪುಷ್ಟಿ ಪೇರ್ದ ಪುಡಿ ಸಕ್ಕರೆ
ಬಕ್ಕ ಇದು ಹಾತು ಬಗ್ಗೆ ನೆಂಕಿಲು ಕೊರೊಂದಿಲ್ಲ. ಈಗ ಚೆಂದ ಮಾಡಿ ದೇವರಂತೆ ದೇವರು ಹೇಳಬೇಕು, ಕೈ ಮುಗಿದು ಚೆಂದ ಮಾಡಿ. ಶುರು ಮಾಡಿರಿ, ಮುಗಿಂದ ಕತೆಗೆ. ಹಾಂ ಶುರು. ನಾವು ಬಾಷ್ಪೆ ಪಟ್ಟಣ ಪಂಚಾಯತಿಯ ಶಾಂತಿ ಗುಡ್ಡೆ ಅಂಗನವಾಡಿ ಕೇಂದ್ರದಲ್ಲಿ ಕಲಿತಿರುವ ಊಟಾಡಿ ಮಕ್ಕಳು. ಓ ನಮ್ಮ ದೇವರೇ, ನಾವು ಮಾಡಿದ ತಪ್ಪುಗಳನ್ನು ಕ್ಷಮಿಸಿ ನಾವಿನ್ನು ಕಲಿತಿರುವ ಆಟ ಪಾಠಗಳ ಮೇಲೆ ನಿಮ್ಮ ಆಶೀರ್ವಾದ ದಯಪಾಲಿಸಿ. ನಮಸ್ತೆ. ನಮಸ್ತೆ. ಹೇಗಿದ್ದೀರಿ ಮಕ್ಕಳೇ? ಚೆನ್ನಾಗಿದ್ದೇವೆ. ಬೆಳಿಗ್ಗೆ ಚಾ ಕುಡಿದಿದ್ದೀರಾ? ಹೌದು. ಏನಿತ್ತು ಚಾಕ್ಕೆ ತಿಂಡಿ? ಕಶ್ವಿಗೆ ಸೇಮದಡ್ಡೆ, ರಿಯನ್ಸಿಗೆ ಚಪಾತಿ, ಸಜನಿಗೆ ಚಪಾತಿ, ಚಪಾತಿ, ದೃಷ್ಟಿಗೆ ಚಪಾತಿ, ದಿವ್ಯನಿಗೆ ಚಪಾತಿ, ಕನಿಷ್ಕಿನ್ಗೆ ದೋಸೆ, ಫಜಲ್ಗೆ ಅಪ್ಪ, ರತನಿಗೆ ಬಿಸ್ಕಿಟ್, ಮಹಿತನಿಗೆ ಏನಿತ್ತು ಚಾಕೆ ತಿಂಡಿ? ಏನು ಗುಡ್ಡಲ್ಲ ನೀನು? ಏನಿತ್ತು ಚಾಕೆ? ಇಡ್ಲಿಯಾ? ಇಡ್ಲಿ ಸಾಂಬಾರ? ಹೌದಾ? ಮುಗಿನಿಂದ ತೆಗೆ, ನೀನು ಗುಡ್ಡಲ್ಲ. ತೂಲೆ ಟೀಚರ್ ಇತ್ತೊಂದು ಇಲ್ಲಡು ಒಂಜಿರಡ್ಡು ಜೋಕುಲು ಉಪ್ಪುನಾಗ ಯಾಕ್ಲೇನು ಆ ಮಾನ್ಯಾರ ಭಾರಿ ಬಂಗ ದಯಬನ ಆತ ಕಿರಿಕಿರಿ ಆತ ಉಪ್ಪಾದ್ರ ಮಾತ ಅಂಡ್ ಈರು ಟೀಚರ್ ಅದು ಈತು ವರ್ಷದಿಂದ ಸಾವಿರ ಜೋಕ್ಲೆ ಕಲ್ಪಾಯಾರು ಆತ ನಾನು ಈತ ಜೋಕ್ಲೆ ನೆಂಚತು ಬಂದಿಲ್ಲ ಟೀಚರ್ ಇರು ಅವು ಪಂಡ ಫಸ್ಟ್ ಇರ್ದಿಂಚಿಲ್ಲ ಜೋಕ್ಲು ಇಲ್ಲಾರ್ದು ಶಾಲೆಗೆ ಬತ್ತಿ ಬಕ್ಕ ಎಂಕಲಿಗೆ ಅಟ್ಯಾಚ್ ಆದುಲ್ಲೇರು ಇರ್ನೇ ಜೋಕ್ ಎಂಕಲನೆ ಜೋಕುಲು ಎಂಕಲಿಗೆ ಅಟ್ಯಾಚ್ ಆದು ಇಲ್ಲಡಕ್ಲು ಪೋಡಿ ಜೇಡಲ್ಲ ಶಾಲೆಡ್ ಬತ್ತಿ ಬಕ್ಕ ಹಾಕೊಡುಂದಿಜ್ಜಕ್ಲಿಗೆ ಖಾಲಿ ಜೋರು ಮಲ್ತ ಪಾತ್ರೆನೇ ಅಡಿಗೆ ಮನಿ ಪೆಂದ ಕುಲ್ವೇರು ಬಕ್ಕ ಇಲ್ಲಡೆ ಎಂಚಿನಲ್ಲ ಆಂಡ ಬತ್ತದ ಶಾಲೆಡ್ ಬಂದ್ಪೆ ಟೀಚರ್ ಎಂಕ್ಲಿಗೆ ಇಂಚಿನ ಕಜುಪ್ಪು ಇಂಚಿನ ತಿಂಡಿ ಎಂಕ್ಲಿಗೆ ಪೊಪ್ಪ ಅಂಗಿ ಕಂದೀರು ಎಂಕ್ಲಿಗೆ ಬ್ಯಾಗ್ ಕಂದೀರು ಪ್ರತಿ ಒಂದೆಲ್ಲ ಬತ್ತದ ಎಂಕಳ್ಳ ಅವೇನು ಅಕಲ್ಲ ಖುಷಿನ ಎಂಕಳ್ಳ ಪನ್ಪೇರು ಅವು ಎಂಕ್ಲಿಗೆ ಮಸ್ತ್ ಖುಷಿ ಬಕ್ಕ ಎಂಚಿನ ಎತ್ತಿಂಡೆಲ್ಲ ಮೂಲ ಅಕ್ಲೇನು ಕಂತು ಬುಡಿ ಬಕ್ಕ ಎಂಕ್ಲೆ ಅಕ್ಲೆಗೆ ಅಮ್ಮ ನಕ್ಕಲು ಪನ್ಪಿನ ಅಕ್ಕನ ದೃಷ್ಟಿ ಉಂಡು ಪಂಡ ಎಂಕ್ಲು ಆ ರೀತಿ ಎಂಕ್ಲು ತೂಪ ಹಾಕಲೇನು ಜೋಕ್ಲೇನು ಅಲ್ಲಿ ಬಕ್ಕ ಪೋನಗಲ್ಲ ಅಂಚಿನ ಖುಷಿತೆ ಹಾಕಲು ಮಧ್ಯಾಹ್ನ ಒಣಸ್ಪುರ ಪಂಡ ಇಲ್ಲಡು ಉಂಟು ಪೂಜೇರು ಕಾಂಡದ ಪೇರ್ ಪರ್ಪೇರು ಬಕ್ಕ ಪುಷ್ಟಿ ಪನ್ಪಿನ ಒಂಜಿ ಉಂದು ಉಂಡು ಪೌಷ್ಟಿಕಾಹಾರ ಅವೆಲ್ಲ ಪೊರ್ಲುಡು ತಿನ್ಪೇರು ಅಲ್ಲಿ ತಕ ಮಧ್ಯಾಹ್ನ ಅಕಲ್ಲ ಅನ್ನ ಸಾರು ಉಂಡು ಅವೆಲ್ಲ ಪೊರ್ಲುಡು ತಿನ್ಪೇರು ಏರ್ಲ ಜೋಕುಲು ತಿರ್ತು ಬಿರ್ಕುಜೇರು ಬಗ್ಗದು ಪೂರ ಒಣಸ್ ಮಲ್ಪೇರು ಮಂಗಳವಾರೆಲ್ಲ ಗುರುವಾರೆಲ್ಲ ಎಂಕ್ಲು ಅಂಗನವಾಡಿಡು ಮಧ್ಯಾಹ್ನ ತೆತ್ತಿ ಉಂಡು ಮಾತ ಜೋಕ್ಲೆಗ್ಲ ಎಂಕ್ಲು ತೆತ್ತಿ ಕೊರಪ ಮಾತೆಲ್ಲ ತಿನ್ಪೇರು ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಜೂನ್ ಜುಲೈ ಆಗಸ್ಟ್ ಸೆಪ್ಟೆಂಬರ್ ಅಕ್ಟೋಬರ್ ಈಗ ನಮ್ಮ ದೇಶ ಯಾವುದು? ಭಾರತ. ನಮ್ಮ ರಾಜ್ಯ ಯಾವುದು? ಕರ್ನಾಟಕ. ನಮ್ಮ ಜಿಲ್ಲೆ ಯಾವುದು? ದಕ್ಷಿಣ ಕನ್ನಡ. ನಮ್ಮ ತಾಲೂಕು ಯಾವುದು? ಮಂಗಳೂರು. ನಮ್ಮ ರಾಷ್ಟ್ರೀಯ ಪ್ರಾಣಿ ಯಾವುದು? ಹುಲಿ. ರಾಷ್ಟ್ರೀಯ ಪಕ್ಷಿ ಯಾವುದು? ನವಿಲು. ರಾಷ್ಟ್ರೀಯ ಆಟ ಯಾವುದು? ಹಾಕಿ. ರಾಷ್ಟ್ರೀಯ ಮರ ಯಾವುದು? ಆಲದ ಮರ. ರಾಷ್ಟ್ರೀಯ ಹೂ ಯಾವುದು? ಕಮಲ. ರಾಷ್ಟ್ರೀಯ ಹಣ್ಣು ಯಾವುದು? ಮಾವಿನ ಹಣ್ಣು. ರಾಷ್ಟ್ರೀಯ ತರಕಾರಿ ಯಾವುದು? ಕುಂಬಳಕಾಯಿ.
ಮುಲ್ಪ ಅಂಗನವಾಡಿ ಬತ್ತಿ ಬೊಕ್ಕ ಆಯೆ ಶ್ರೀಮಂತೆ ಆಯೆ ಬಡವೆ ಅಂಚೆನ ಮರ ದಾಲೇಜ್ ಮಾತೆಲ್ಲ ಒಂಜಿ ಮಾತಿರ್ಲ ನೆಟ್ಟದ ಸ್ಥಳೀಯರಾಯಿನ ಮಾತಿರ್ಲ ಎಂಕ್ಲೆಗ್ ಉಂಡತ ಮಸ್ತ್ ಸಹಕಾರ ಕೊರ್ಪೀರು ಒಂತೆತ್ತು ಅವು ಪಂಡ ಯಾನ್ ವಾ ರೀತಿ ಪನೋಡು ಪಂಡದು ಎಂಕ್ ತೆರಿಯಂದು ಪ್ರತಿ ಒಂಜಿ ವಿಷಯಡ್ಲ ಎಂಕಲ್ಡ ಶ್ರೀಶಕ್ತಿ ಗುಂಪು ಮೂಜುಂಡು ಅಕಲ್ಲ ಎಂಕ್ಲಿಗೆ ಮಾತ ರೀತಿಡ್ಲ ಸಹಕಾರ ಕೊರೊಂದುಲ್ಲೇರು ಅಂಚೆನೆ ಜೋಕುಲ್ನ ಅಪ್ಪೆಲ್ಲ ಮಾತಾ ಸಹಕಾರ ಕೊರೊಂದುಲ್ಲೇರು ಅಂಚೆನೆ ಮೂಲ ಕಲ್ತದ್ದು ಪೋದಿತ್ತಿನ ಅಲ್ಲೇ ವಿದ್ಯಾರ್ಥಿ ಇಲ್ಲ ಎಂಕ್ಲೆಗ್ ಎಡ್ಡೆ ರೀತಿದ ಸಹಕಾರ ಕೊರೊಂದುಲ್ಲೇರು ಒಲ್ಪಲ ತಿಕ್ಕಿಂಡ ಟೀಚರ್ ಅಕ್ಲಿತ ಎಡ್ಡೆ ಬೇಲೆಡ್ ಪುರ ಉಳ್ಳೇರು ಆಂಡಲ್ ಒಲ್ಪ ತಿಕ್ಕಿಂಡಲ್ಲ ಟೀಚರ್ ನಮಸ್ತೆ ಎಂದು ಬನ್ಪೇರು ಎಂಕ್ಲೆಗ್ ಅವೇ ಒಂಜಿ ಪ್ರೀತಿ ನೆನಪು ದೀತೀರು ನೆನಪು ದೀತಿನ ಬಿತ್ತದು ಪ್ರೀತಿ ಓಲಜ್ ಪಂಡ ಅಕ್ಲು ಮಲ್ಲಾತೀರಿ ಎಂಕ್ಲೆಗ್ ಗುರ್ತ ತಿಕ್ಕುಜಿ ಎಲ್ಲಿ ಪುನಃ ಬೇತೆ ಪುಯರ್ ಮಲ್ಲನಾಗ ಬೇತೆ ಅದು ಪುಯರ್ ಎಂಕ್ಲು ಇತ್ತಿಲ್ಲ ಕಣ್ಣೆಲ್ಲ ಆಣಕ್ಕೆ ಏನು ಟೀಚರ್ ನಮಸ್ತೆ ಪನ್ನಾಗ ಒಂಚೂರು ಆಲೋಚನೆ ಅಲ್ಪ ಈರು ಬೊಕ್ಕ ಪುದರ್ ಪನ್ನಾಗ ಹಾ ಅಂದ ನೆಂಪು ಪುಂಡತೆ ಪುದರ್ ಬನ್ನಾಗ ದವನಾಗ ಈರೊಂಜಿ ಏತಿ ವರ್ಷ 22 ವರ್ಷ 28 ವರ್ಷ 28 ವರ್ಷ ಮುಲ್ಪ ಏತು ಸಾವಿರ ಜೋಕ್ಲೆನ್ ಖಂಡಿತ ಬೈದಿರು ಮೂಲ ಸ್ಟಾರ್ಟಿಂಗ್ ಯಾನ್ ಬನ್ನಾಗ 50 ಮಕ್ಕಳು ಇತ್ತೀರು 50 ಜೋಕ್ಲಿತ್ತೀರಿ 50 ಜೋಕುಲು ಇತ್ತೀರು 50 ಜೋಕುಲು ಹಿಡ್ದು ಅಲ್ಪ ಪಕ್ಕ 45 40 30 35 30 35 ಪುಯ್ನ ವರ್ಷ 28 ಇತ್ತ ಈ ವರ್ಷ 20ಗೆ ಬತ್ತು ಮುಟ್ಟಿಯ ಆತೆ ಈ ವರ್ಷ 20ಗೆ ಬತ್ತು ಮುಟ್ಟಿಯ ಬರ್ಪಿ ವರ್ಷ ಎಲ್ಲ ಜೋಕುಲು ತೊಂದರೆ ಇಚ್ಚಿ ಜೋಕುಲ್ನ ಬಗ್ಗೆ ಎಂಕ್ ಹೆಮ್ಮೆ ಉಂಡು ಮಸ್ತ್ ಬೊಕ್ಕ ಊರ್ದಕಲ್ಲ ಬಗ್ಗೆ ಎಲ್ಲ ಮಸ್ತ್ ಹೆಮ್ಮೆ ಉಂಡು ಎಂಕ್ ಓಡಿ ಬಂದು ಬೀಟ್ರೂಟ್ ತಾನು ಲಿಪ್ಟಿಕ್ ಹಚ್ಚಿತ್ತು ಓಡಿ ಬಂದು ಬೀಟ್ರೂಟ್ ತಾನು ಲಿಪ್ಟಿಕ್ ಹಚ್ಚಿತ್ತು ದಂಟಿನ ಕೋಲು ನುರ್ಗೆ ಕೋಲು ದಂಡಿನ ಕೋಲು ನುರಿಗೆ ಕೋಲು ಡೋಲು ಬಾರಿಸಿತ್ತು ಡೋಲ್ ಬಸಿತ್ತು ಮಾರುದ್ದಾದ ಪಡವಲಕಾಯಿ ಮಾರುದ್ದಾದ ಪಡವಲಕಾಯಿ ಓಲಗ ಊದಿತ್ತು ಓಲಗ ಊದಿತ್ತು ಮುಲಂಗಿ ಬಂದು ಶೂಟಿಂಗ್ ಮಾಡಿತ್ತು ಮುಲಂಗಿ ಬಂದು ಶೂಟಿಂಗ್ ಮಾಡಿತ್ತು ಮಾವಿನಕಾಯಿ ಮುಂದಕ್ಕೆ ಬಂದು ವಂದನೆ ಮಾಡಿತ್ತು ಮಾವಿನಕಾಯಿ ಮುಂದಕ್ಕೆ ಬಂದು ವಂದನೆ ಮಾಡಿತ್ತು ನಿಮ್ಮ ಐಡಿ ತೆಗೀರಿ ನಿಮ್ಮ ಹೆಸರು ನೀವೇ ಹುಡುಕಿ ತೆಗಿಬೇಕು ತೆಗೀರಿ ಗುಡ್ಡು ಸದಾ ಗುಡ್ಡು ಅದು ಮೇಲೆ ಉಂಟು ರತನ್ ಕೃತನ್ ಬರಲಿಲ್ಲಲ್ಲ ಕನಿಷ್ಕ್ ಫಾತಿಮಾ ಸಜಾ ದಿವ್ಯಾ ದೃಷ್ಟಿ ರಿಯನ್ಸಿ ಲಿಪಿ ಇಲ್ಲಲ್ಲ ಕಶ್ವಿ ಮಹಿತಾ ಇಲ್ಲ ಇಬ್ರಾಹಿಂ ಫಸಲ್ ರತನ್ ಕನಿಷ್ಕ್ ನಿಲ್ಲಿಚು ಇದ್ಯಾರ್ದು ಅಶ್ವಿನ್ ಚೀಲದಲ್ಲಿ ಗಿಡ ಆಯ್ತಾ ಫಸಲ್ ದಿವ್ಯಾ ದೃಷ್ಟಿ ರಿಯನ್ಸಿ ಇದೆಯಲ್ಲ ಇರಲಿ ಅದು ಮತ್ತೆ ಇದು ಮಾಡ್ತೀನಿ ಆಯಿತಾ ಬೇತೆ ಅಂಗನವಾಡಿ ಬಂದು ತೂಂದುಪ್ಪ ಅಂಡ್ ಈ ಅಂಗನವಾಡಿ ಪರಿಸರ ತೂನಾಗ ಭಾರಿ ಖುಷಿ ಎಂಕ್ಲೆ ದಾಯಪನಾಗ ಇಂಚಿನ ಗೊಬ್ಬುನ ಸಾಮಾನು ಆವಾಡು ಅತ್ತನಂಡ ಈ ಕಂಪೌಂಡ್ಗೆ ಇದು ಪೊರ್ಲ ಗಂಟದ ಒಂಜಿ ರೈಲಿಂಗ್ ಆವಾಡು ಅತ್ತನಂಡ ಮುಲ್ಪ ಆ ಕೃಷಿತ ಒಂಜಿ ಪೊರ್ಲು ನಂಗೆ ತೂಂದಿಲ್ಲ ಮೇಡಮ್ ನೆತ್ತ ಬರೋದು ಆದ ವಿಶೇಷತೆ ಒಂದು ಬರೋ ಮನ್ಪೇರ ಎಂಚ ಸಾಧ್ಯ ಅನ್ನಿರಿ ಸಾಧ್ಯ ಅನ್ಪಂಡೆ ಎಂಕ್ಲೆಗ್ ಕೈತೋಟ ಮಲ್ಪೊಡು ಬಂದು ಎಂಕಲ್ಲ ಇಲಾಖೆಡ್ ಉಂಡು ಕೈತೋಟ ಮಲ್ಪೊಡು ಉಂಡು ಅಂಚೆ ಎಂಕ್ಲೆಗ್ ಜಾಗೆ ಉಂಡತ ಕಷ್ಟಪಟ್ಟಂಡ ಖಂಡಿತ ಐಟ್ ಶ್ರಮ ಉಂಡು ಪನ್ಪಿನ ನೆಟ್ಟು ಎಂಕಿಲು ಪ್ರತಿ ವರ್ಷ ಎಲ್ಲ ಎಂಕಿಲು 2 ದುಂಪ ಬಸಲೆ ಪಾಡುವ ಬಸಲೆ ಈ ಸಲ ಒಂಜಿ ದುಂಪ ಮಾತ್ರ ಪಾಡ್ದೀನಿ ಬಕ್ಕ ಬದನೆ ಪಾಡುವ ಲತ್ತನೆ ತೌತೆ
ಬೆಂಡೆಕಾಯಿ ಅವು ಫೋಟೋ ಉಂಡು ಎಂಕಲ್ಡ ಅಂಚ ಅವು ಪೂರ ಪಾಡು ಈ ಸಲ ಪತ್ಪೆಲ್ಲ ಅಂದೂಲ ಮಾತ್ರ ಪಾಡ್ದಿ ನಂಗೆ ಮಧ್ಯಾಹ್ನ ಒಣಸಿಗಳ ನೆಟ್ಟು ಇತ್ತ ತರಕಾರಿ ತಿಕ್ಕೊಂಡು ತರಕಾರಿ ತಿಕ್ಕೊಂಡು ಖಂಡಿತ ನೆದ್ದೆ ಎಂಕಲ್ ಮಲ್ತಿನ ತರಕಾರಿ ಜೋಕ್ಲೆಗೆ ಎಂಕಲ್ ಮಲ್ತು ಕೊರ್ಪ ದಿನಾಲಜ್ಜಿ ವಾರೋಡ್ 2 ಸತಿ ನೆತ್ತ ದೆಪ್ಪುವ ಬಕ್ಕ ಜೋಕುಲು ಎಂಕ್ಲೆ ಕನ್ಪೇರು ತರಕಾರಿ ಅಲ್ಪ ಬುಟ್ಟಿ ತಿಜರಿ ಅವು ಜೋಕುಲು ಪ್ರತಿದಿನ ಎಂಕ್ಲೆಕ್ ಅಂತ ಕೊರ್ಪೇರು ಅನ್ನ ಸಾಂಬಾರ್ ಖಾಲಿ ಸಾಂಬಾರ್ ಮಲ್ತು ಎಂಕಲ್ ಕೊರ್ಪುಜ ಅನ್ನ ಸಾಂಬಾರ್ದ ಜೊತೆಗೆ ಬೀಟ್ರೂಟು ಬಟಾಟೆ ಟೊಮೆಟೊ ಪೂರ ಪಾರ್ದು ಎಂಕಲ್ ಸಾಂಬಾರ್ ಮಲ್ತು ಕೊರ್ಪ ಅವು ಮಸ್ತ್ ಎಂಕ ಖುಷಿ ಊರ್ದಕಲ್ಲ ಅಂಚನೆ ಎಂಕಲ್ ಇಲಾಖೆದೆಲ್ಲ ಸಹಕಾರ ಎಡ್ಡೆಂಡು ಪಂಡ ಅಕ್ಲ ಎಂಚ ಮಲ್ಪೂರ ಅವೇ ರೀತಿ ಎಂಕಲ್ಲ ನಡ್ತಂದು ಪೋಪ ಅವಿನ ಟೈಮ್ಸ್ ಕಾಣೆ 9:30 ಇದ್ದು ಬೈಯ 4 ಗಂಟೆ ಮುಟ್ಟ ಅವೇನೇ ಮಧ್ಯಾಹ್ನ ಒನಸ್ ಮಲ್ತಿ ಬಕ್ಕ ಅಕ್ಲ ಜೊಪ್ಪೆರೆ 4 ಗಂಟೆ ಮುಟ್ಟ ಎಂಕ್ ಮಸ್ತ್ ಬೇಲೆ ಮಲ್ತಿನ ಎಂಕ್ ಮಸ್ತ್ ತೃಪ್ತಿ ಉಂಡು ಮಸ್ತ್ ತೃಪ್ತಿ ಎಂಕ್ ಉಂಡು ದಾಯ ಪಂಡೆ ಏರ್ಲ ಗೌರವಿಸೋಡುಂದುಲ ಅಜ್ಜಿ ಅತ್ತ ತೂಪಿನ ಕನ ದೃಷ್ಟಿಗೆ ಬೋಡೋದಿಲ್ಲ ಮಲ್ಪುನತ್ ಎನ್ನ ಆತ್ಮಸಾಕ್ಷಿಗಾದ ಏತು ಮಲ್ಪೆರಂಡ್ ಅವಿನಿಯಾನು ಆತ್ಮಸಾಕ್ಷಿ ಆದ ಬೇಲೆ ಮಲ್ತಂದು ಮೆಲ್ಲ ಹೋಗಿರಿ ಮೆಲ್ಲ ಕನಿಷ್ಕ ಆಚೆಯಿಂದ ಬಾ ಎಲ್ಲಿಂದ ಹೋಗು ಯಾರು ಇಲ್ಲ ಕೂಗುದಿಲ್ಲ ಅವ್ಳು ಗುಡ್ಡಲ್ಲ ಅವ್ಳು ಕೂಗುದಿಲ್ಲ ಹಾಂ ನೀನು ಕೆಲ ಬಾ ಹಾಂ ನೀನು ಕೆಳಗೆ ಹೋಗು ಹಾಗೆ ಕೂಗ್ಬೇಡಿ ಕೂಗ್ಲಿಕ್ಕಿಲ್ಲ ಮತ್ತೆ ಹೋಗು ಆಯ್ತಾ ಬೇಗ ಹಾಂ ಹುಷಾರಲ್ಲ ಗುಡ್ಡಲ್ಲ ಹೋಗು ಒಂದು ವಿಷಯ ಉಲ್ಲೇಖ ಮಲ್ಪೋಡು ಎಂಕ್ಲಿಗೆ ಈ ಒಂದು ಪರಿಸರನ ಹತ್ರ ನಾ ಟೀಚರ್ನ ಪರಿಚಯ ಮಲ್ತಿಕೊರ್ನಿ ನಮ್ಮ ಚರಣನ್ನೇ ನಿರೂಪಕ್ಕೆ ಆ ಚರಣನೆಲ್ಲ ಪಂಡೇರು ಮುಲ್ಪಂಜಿ ದುಮ್ಮೊಂಜಿ ಎಲ್ಲಿ ಒಂಜಿ ಅಂಗನವಾಡಿ ಇತ್ತಂಡು ಎಲ್ಲಿ ಅಂಗನವಾಡಿ ಇತ್ತನ್ಗೆ ಮಸ್ತ್ ಇಲ್ಲ ಈತ ವೈಭವ ಅದು ಈತ ಪೊರ್ಲ ಗಂಟ ಓಡಾಂಡ ಮಸ್ತ್ ಭಂಗ ಬೈದಾರಿ ಪಂಚಾಯತಿದ ನೆಟ್ ಸುವರ್ಣ ಗ್ರಾಮ ಯೋಜನೆ ಈ ಬಿಲ್ಡಿಂಗ್ ಮಲ್ತ ಎಂಕಲ್ನ ಮಾಜಿ ಅಧ್ಯಕ್ಷರು ಸಹೌಲಾ ಮೀದ್ ಆ ರೀತಿಯರು ಆರು ಒಂಚಿ ಎಂಕಲ್ನಂದು BLO ಬೂತುಲ ಎಲೆಕ್ಷನ್ ಬೂತು ಒಂದು ಎಲೆಕ್ಷನ್ ಬೂತ್ 171 ಎಲೆಕ್ಷನ್ ಬೂತ್ ಒಂದು ವೋಟಿಂಗ್ ಮೂಲೆ ಉಂಡು 171 ಅಪ್ಪಗ ಪಂಡೆ ಎಲ್ಲಿಯ ಕಟ್ಟಡ ಒಪ್ಪುನ ಪಂಡೆ ಇಂದು ಇಂಚಿನ ಎಲ್ಲಿಯತಿ ನಮ್ಮ ಎಲೆಕ್ಷನ್ ಬೂತ್ ಅತಿ ಒಂಚೂರು ಮಲ್ಲ ಮಲ್ಪುಲ್ಲ ಎಂದು ಪಂಡೆ ಅಪ್ಪಗ ಆರ್ನ ಸಹಕಾರೋಡು ಸುವರ್ಣ ಗ್ರಾಮ ಯೋಜನೆ 6 ಲಕ್ಷದ ಪಂಡಿದಿದ್ದು 6 ಎಂಕ್ಲು ಯಾನ್ ಪಂಡಿ ಲಕ್ಕನೆ 6 ಮುಂದುವರಿಸೋದು ಮಲ್ತಂದು ಪೋಯಿರು ಬಿಲ್ಡಿಂಗ್ ಒಂದು ಆಂಡು ಬಕ್ಕ ಮಾತ ಎಂಕ್ಲ ಸಹಕಾರ ಮಾತನ್ನಲ್ಲ ಏನನ್ ಬತ್ತ ದಯಪನ್ನಾಗ ಒಂದೊಂದು ಫೈಲ್ ಬತ್ತಂದ್ರೆ ಒಂದೊಂದು ಅಧಿಕಾರ ನಡೀರು ಪೋನಿತ್ತಾರಿಗೆ ಎನ್ನ ಊರ್ದ ಅಂಗನವಾಡಿ ಇದು ಪೊರ್ಲ ಓಡ್ ಬಂದು ಗೋಸ್ಕರ ನಮಕತ್ತು ನಮ್ಮ ಇರಿಟೇಡ್ ಅದು ಪೋಪಿನಿ ಸೀದಾ ಇಲ್ಲಡೆಗೆ ಎಲ್ಲ ನನೋರಿ ಬತ್ತಿನ ಅಕಲೆಗಿಲ್ಲ ಅವು ಒಂಜಿ ಎಡ್ಡೆ ರೀತಿಡ್ ಅಕಲ್ ಬೇಲೆ ಮಲ್ತಂದು ಪೋವಡ್ ಪನ್ಪಿನ ಉದ್ದೇಶೋಡಿಯಾನು ಮಲ್ತಿದ್ದೀನಿ ಬಕ್ಕ ಊರ್ದ ಜೋಕ್ಲೇಕ್ ಅತ್ತೆ ಬೆತ್ತದಾಲಚ್ಚಿ ನಮಕ ಪಂಡದತ್ತು ಖಂಡಿತ ನನ್ನಲ್ಲ ಆಸೆಂಡು ಮಲ್ಪೋಡು ಪನ್ಪಿನ ಒಂಚಿ ಇಂಟರ್ಲಾಕ್ ಪಾಡ್ದು ಶೀಟ್ ಪಾಡೋಡು ಪನ್ಪಿನ ಆತೊಂಜಿ ಉಂಟು ಅವಡ ಹೋಗ್ಲ ಬೇಗ ಈಡೇರಡು ಅಪ್ಪಗಲಿಂಗ್ಲು ಬರ್ಪ ಒಂಜಿ ಅಂಗನವಾಡಿ ಬಂದಿಬೇಕಲ್ಪ ಆ ಟೀಚರ್ನೊಟ್ಟಿಗೆ ಒಂಜಿ ಹೆಲ್ಪರ್ ಬಂದಿಪ್ಪೇರು ಆ ಅಂಗನವಾಡಿದ ಸಹಾಯಕಿ ಬಂದು ಮುಲ್ಪದ ಸಹಾಯಕಿ ನಮ್ಮ ಭವಾನಿ ಅಕ್ಕ ದಾದ ಅಂತಂದಿಲ್ಲ ಜೋಕ್ಲೆ ವಿಲೇಟ್ ಲಡ್ಡು ಒಂದು ನಮ್ಮ ಫುಡ್ ಬಂದಿತ್ತಾವು ಫುಡ್ ದೊಂಡೆ ಫುಡ್ ದೊಡ್ಡ ಇದು ಜೋಕ್ಲೆ ಬರ್ಪಿನ ಇದೀಗ ಬರ್ಪಿನ ಶಾಲೆ ಬರ್ಪಿನ ಜೋಕ್ಲೆ ಕೊರ್ಪಿನ ಫುಡ್ ಇದು ಅವನ್ ಚೂರು ಪಾಡ್ದು ಫುಡ್ನು ಕೊಂತ ನೀರು ಮೇಯ್ಪುಡು ಬೆಚ್ಚ ನೀರು ಐತಿ ಕೊದಿದಿನ ನೀರು ಚೌಲತಿನ ಅವನ್ ಪಾಡ್ದು ಅವನು ಕಲಡವಡು ಪಣ ಮಸ್ತ್ ನೀರು ಪಂಡೋಗಿಂದ ಹಾಕೊಂಡು ಕೊಂಚೂರು ಪುಡಿ ಇಲ್ಲಕ್ಕ ಇದನ್ನ ಪಣ ಜೋಕ್ಲವಿ ನಗ್ಗೆ ಒಂದು ಎಪ್ಪು ಇರತ್ತೆ ನಾನು ಅಂಗನವಾಡಿ ಬಂದಾಗ ನೆನಪಾಪಿನಿ ಫುಡ್ಡು ಇತ್ತ ಎಂಜಿನ ಬರಬೇಕಂದ್ರೆ ಬಾಣ್ಯಕ್ಕ ಜೋಕ್ಲೆ ದಾದ ಬರ್ತಿದ್ರಿ ಇದು ಫುಡ್ ಜೋಕ್ಲೆಗ ಪೇರು ಬಕ್ಕ ಒಣಸು ಮಧ್ಯಾಹ್ನಗ ಮಧ್ಯಾಹ್ನಗ ಒಣಸು ತರಕಾರಿ ಒಣಸು ಸ್ಟಾರ್ಟ್ ಆದ್ರೆ ಅದೇ ಇದು ಒಣಸು ಉಂಡು ಪದಂಗಿ ಬರಪ್ಪುಲ್ಲ ಪದಂಗಿ ದುಂಬಿತ್ತಂಡು ಇತ್ತೆ ವಿಲೇಟ್ ಲಡ್ಡು ಇಂದು ಐತೆ ಫುಡ್ ಇಂದು ಫುಡ್ ಒಂದು ಇತ್ತು ಮಲ್ಲ ಉಂಡ ಮಂತ ಜೋಕ್ಲೆ ಕೊಡ್ತೀವಿ ಇಂಚಾತೆ ಒಂಜೊಂದು ಜೋಕ್ಲಿಗೆ ಐತೆ ಒಂಜೊಂಜಿ ಪಂಡ ಜೋಕು ಬೊಕ್ಕ ಬೋರ್ಡ್ ಪಂಡ ಕೂಡ ಕೊರ್ಪುಂಡು ಪಂಡ ಬಾಕ ಜೋಕು ದುಂಬುಡು ದಿಂಚಾಲ ಫುಡ್ ಒಂಜಿ ಉಂಡೆ ಎಂದುದ ಸ್ಟಾಪ್ ಆದಿತ್ತಂಡ ಹೊರಾಕ್ ಇಂದು ಇತ್ತೀಚಿಂದ ಇಂಚೋಗಿ ಬತ್ತೀನಿ ಅಂದ ಐದು ಪದಂಗಿತ್ತು ನುಂಗ್ಯಾರ ಪದಿನ
ಹಂಗೆ ಬರ್ತಾ ಜೋಕ್ಲೆ ಕೂರೊಂದಿತ್ತೇನೆ. ಇಂದಿತ್ತು ನಾವು 8 ಗಂಟೆ ಕೊರ್ರೆ ಜೋಕ್ಲೆಗೆ ಇಂದು 10 ಗಂಟೆ ಜೋಕ್ಲೆಗೆ ಪೇರ್ಲ ಇಂದುಲ್ಲ ಆ ಪೇರ್ದೊಟ್ಟಿಗೆ ಉಂಟೇನಾ? ಉಂಟು. ಇಂಜಿ ಊರುಡು ಅಂಗನವಾಡಿ ಇತ್ತು ನಡ ಬಾರಿ ಪೊರ್ಲು ದಾಯಪನ್ನಾಗ ಸುತ್ತಮುತ್ತ ಪರಿಸರ ಉಪ್ಪುನಂಚಿದ ನೆರೆಕರದ ಮಾತು ಜೋಕುಲು ಅಂಗನವಾಡಿ ಬತ್ತದು ಕಲ್ಪನಂಚಿತ್ತೆ ನಾವಂಜಿ ತುಯರಣೆ ಬಾರಿ ಖುಷಿ ನಂಗೆ ಅಂಡ ಸರ್ಕಾರ ಹಿಡ್ದೊಂಜಿ ಅಂಗನವಾಡಿ ಬಂದು ಉಪ್ಪುಂಡು ಅಂಡ ಟೀಚರ್ ನಕಲು ಹೆಲ್ಪರ್ ನಕಲು ಕಲ್ಪೋರ್ ಅಕ್ಕಲ ಬೇಲೆ ಬಂದು ಓಪೇರು ಅಂಡ ಶಾಶ್ವತವಾದ ಒಂಜಿ ಊರುಡು ಅಂಗನವಾಡಿ ಬಾರಿ ಪೊರ್ಲು ಗಂಟೆ ಆವಡು ಬಂದು ಬಾರಿಯಾದ ಪುನೆದು ಇತ್ತು ಮಾತ ಪೊರ್ಲುದೊಂಜಿ ಅಂಗನವಾಡಿ ಆಯ್ರ ಮಸ್ತ್ ಜನ ಸಹಕಾರ ಮಂದಿರ ನಮ್ಮ ಟೀಚರ್ ಅಕ್ಕೇನು ಮಾತ ನೆನಪು ಮಾಡ್ಬಿಡ ಅಂಡಿತ್ತೆ ಪಂಡ ಫಸ್ಟಿಗೆ ಅದು ನಮ್ಮ ಕಟ್ಟಡ ಗ್ರಾಮ ಪಂಚಾಯತಿ ಇರ್ದಾತಿನ ನಮ್ಮ ಕಟ್ಟಡ ಅಂಗನವಾಡಿ ಕಟ್ಟಡ ಅಲ್ತು ಬಕ್ಕ ನಮಕ ಕಂಪೌಂಡ್ ವಾಲ್ ಮಲ್ತು ಕೊಡ್ತೀನಿ MRPL ಕಂಪೌಂಡ್ ವಾಲ್ ಫುಲ್ಲು MRPL ಐಕೆ ಸೇಫ್ಟಿದ ಒಂಜಿ ಬೇಲಿನ ಎಂಕ್ಲಿಗೆ ಮಲ್ತು ಕೊಡ್ತೀನಿ ಸಿಂಜಿನ್ ಕಂಪಿಂದಕ್ಲು ಫುಲ್ಲು ಸೇಫ್ಟಿ ಅದು ಉಪ್ಪಡು ಪನ್ಪಿನ ಒಂಜಿ ಅಕಲ್ಲ ಸ್ಪಾನ್ಸರ್ ಕೇರಿಯೆ ಅವು ಮಲ್ತು ಕೊಡ್ತೀರು ಅಲ್ತಕ್ಕೆ ಎಂಕ್ಲಿಗೆ ಈ ಸಲದ ಆಯಿಲ್ ಪೇಂಟಿಂಗ್ ಮಲ್ತು ಕೊಡ್ನಿ ಪಿರಾ MRPL ದಕ್ಲು ಆಯಿಲ್ ಪೇಂಟಿಂಗ್ ಫುಲ್ ಮಲ್ತಿದ್ದು ಜೋಕ್ಲಿಗೆ ಜಾರು ಬಂಡಿಲ ಇದು ಸೀಸದಲ್ಲ ಅಕ್ಲು ಮಲ್ತು ಕೊರಿಯೇರು ಫುಲ್ಲು ಅವೇನು ಪೂರ ಅಲ್ತು ಬಗ್ಗೆ ಎಂಕಲಿ ಮಿತ್ತು ಏನಿತ್ತು ಸ್ಟೆಪ್ಪು ಅವೇನು ಮುರಣಿ ಮಲ್ತೀನಿ MRPL ಮಿತ್ತು ಪೋಯರೆ MRPL ಮಲ್ತು ಕೊರ್ನಿ ಎಂಕಲಿ ದಾಯಪಂಡ ಮಿತ್ತಿಡು ಒಂಜಿ ಚೂರು ಕಜಾವು ಪೂರ ಬೂಂಡ ಬರ್ಸ ಬಣ್ಣಗ ನೀರು ಬ್ಲಾಕ್ ಹಾಪುಂಡು ಅಪ್ಪಗ ಒಂಚೂರು ಉಲೈಡ ಐಗೋಸ್ಕರ ಎಂಕ್ಲಿಗೆ ಮಿತ್ತು ಪೋದು ಕ್ಲೀನ್ ಮಲ್ಪೊಲ್ಲೆತ್ತ ಪನ್ಪಿನ ಉದ್ದೇಶಡು ಯಾ ನಾವು ಎಂಕ್ಲೆ ಬೋಡೇ ಪಂಡದು ಬೇಲೆ ಜಾಸ್ತಿ ಹಾಪುಂಡು ಮಾತ್ರ ದಾಯಪಂಡ ಅವು ದುಂಬು ಇತ್ತು ಜಿಡ ಮಿತ್ತು ಎಂಜಿನ ಉಂಡು ಗೊತ್ತಾಪು ಜೀರಿಗಿಲ್ಲ ಇತ್ತ ಏಲ ಮತ್ತೆ ರಪ್ಪ ಪೋದು ಇತ್ತು ನಪ್ಪಗೆ ಎಂಕ್ಲಿ ಮಿತ್ತು ಪೋದು ದಿನಾಲ ಕ್ಲೀನ್ ಮಲ್ಪುಡತ್ತೆ ಬೇಲೆ ಜಾಸ್ತಿ ಆಂಡಲ ಮಲ್ಲೆತ್ತು ಅಣ್ಣ ಒಂಚು ಅಂಗನವಾಡಿ ಎಡ್ಡೆ ರೀತಿಡು ಉಪ್ಪೊಡು ಪನ್ಪಿನ ಎನ್ನ ಒಂಜಿ ಕನಸು ಆ ಕನಸು ಸಾಧಾರಣ ಮಟ್ಟಿಗೆ ಪಣ ಮುಲ್ಪದ ಊರ್ದಕ್ಕಲಿಗೆ ಎಂಕೋಸ್ಕರ ದಾಲಜ್ಜಿ ನನ್ನ ಬತ್ತಿನ ಜೋಕ್ಲೆಗ್ಲ ಒಂದು ಪ್ರಯೋಜನ ಆವೋಡು ನೆಕ್ಸ್ಟ್ ಬತ್ತಿನ ಟೀಚರ್ನಕ್ಲೆಗ್ಲ ಎಡ್ಡೆ ರೀತಿದ ಅಂಗನವಾಡಿ ಪನ್ಪಿನ ಒಂಚು ಭಾವನೆ ಬರಡು ಪನ್ಪಿನ ಉದ್ದೇಶಡು ಎನ್ನ ಬೇಲೆನ ಪ್ರಾಮಾಣಿಕತೆ ಮಲ್ತಂದು ಪೋಂದು ಅತ್ತೆ ನಮ್ಮ ಸ್ವಾತಂತ್ರ್ಯ ಪೂರ ಬಾರಿ ಗೌಚಿಡ್ ಆಪುನ ಅಂದು ಗೌಚಿಡ್ ಮಲ್ಪುವ ಅದೇ ಮಸ್ತ್ ಗೌಚಿಡ್ ಊರ್ದಕ್ಲು ಮಾತ ಸೇರ್ದು ಅಂಚೆನೆ ಜೋಕುಲ್ನ ಅಪ್ಪೆಲ್ಲ ಶ್ರೀಶಕ್ತಿ ದಕ್ಲು ಸೇರ್ದು ಎಂಕ್ಲು ಧ್ವಜಾರೋಹಣ ಮಲ್ಪುವ ಧ್ವಜಾರೋಹಣಗೂ ಊರ್ದ ಹಿರಿಯ ಗಣ್ಯ ವ್ಯಕ್ತಿಲೇನ ಎಂಕ್ಲು ಆಯ್ಕೆ ಮಲ್ತಿದ್ದು ಧ್ವಜಾರೋಹಣ ಮಲ್ಪುನು ಜೋಕುಲು ಪೂರ ಮಾತ್ರ ಚಾಕ್ಲೇಟ್ ಊರ್ದಕ್ಲೆ ಕೊರ್ಪೇರು ಎಂಕ್ಲೆಗ್ ಮುಲ್ಪನೆ ಕೈತಲ್ದ ಅಂಗಡಿದಾರು ಕೊರ್ಪೇರು ಬೊಕ್ಕ ಶ್ರೀಶಕ್ತಿ ದಕ್ಲು ಕೊರ್ಪೇರು ಪಂಚಾಯತಿ ದಕ್ಕನೆಲ್ಲ ಬರ್ಪುಂಡು ಅಂಚ ಒಂಜಿ 4 ಬಗ್ಗೆ ಜೋಕುಲೆಗ್ ಐಟಮ್ ಉಪ್ಪುಂಡು ಗೌಜಿಡ್ ಸ್ವಾತಂತ್ರ್ಯೋತ್ಸವ ಮಲ್ಪು ನಮ್ಮ ಅಂಗನವಾಡಿದ ಪಿದೈದು ಇದು ಪೊರ್ಲು ತಗೋಡ ಉಲಾಯಿಲ ಅದೇ ಪೊರ್ಲು ಉಂಡು ದಾಯಪನ ಎಕಡೆ ಅದೇ ಪಂಡೇರು ಆ ಒಂಜೊಂಜಿ ಪೇಂಟಿಂಗ್ ತೂನಾಗಲ್ಲ ನಂಗೆ ನಮ್ಮ ಬಾಲ್ಯ ನೆನಪಾಪುನು ಒಂಜೊಂಜಿ ಚಿತ್ರ ಅಲ್ಲ ನಂಗೆ ಆ ಬಾರಿ ಆ ಮೆಮೊರೀಸ್ ಕೊರ್ಪುಂಡು ಅವೆಲ್ಲ ತಗೊಂಡ್ ಬರ್ಕ ತೂಲೆ ಟೀಚರ್ ಇಂಕ ಇತ್ತ ಪ್ರೈಮರಿ ಮಾತ ಪೋಯ್ ಬೊಕ್ಕ ನಂಗೆ ಒಂಜಿ ಪ್ರೌಢತೆ ಬರ್ಪೇರಕಲು ಜೋಕುಲು ಅಕ್ಲಿ ಗೊತ್ತಾವು ಮಾತಲ್ಲ ಅಂಡ ದಾಲ ಗೊತ್ತಿಜ್ಜನ್ನ ಜೋಕ್ಲೆಗ್ಲ ಆ ಕಲ್ಪವನ ಅತ್ತನ್ನ ಅಂಡ ಈತ ಮಾತ ಮೇಂಟೈನ್ ಮಾಡ್ಬೇರೆ ದಾದ ಟ್ರಿಕ್ಸ್ ದಾದ ಮೇಡಮ್ ದಾಲೆಜ್ಜಿ ಎಂಕ್ಲ ಇಲ್ಲಿಡುಪ್ಪುನಾಗ ಶಾಲೆ ಪೋಂದುಪ್ಪುನಾಗ ಎಂಕ್ಲ ಮಾಸ್ಟರ್ ಪಂದು ಕೊಡ್ತೀರ ತಾವು ಎಂಕ್ ಇತ್ತೆಲ್ಲ ನೆನಪುಂಡು ಆ ರೀತಿ ಜೋಕ್ಲೆಗೆ ಕಲ್ಪಾದಿರು ಆ ಟೈಪುಡು ಜೋಕ್ಲೆಗೆ ಇತ್ತು ಎಂಕ್ಲ ಶಾಲೆಗೆ ಎಲ್ಲಿಡುಪ್ಪುನಾಗ ಬುಲ್ತೊಂದು ಪೋಂದಿತ್ತ ಅಪ್ಪಗ ಎಂಕ್ಲೆ ಸಮಾಧಾನ ಮಲ್ಪೇರ ಚಾಕ್ಲೇಟ್ ಕೊಡ್ದು ಎಂಕ್ಲೇನು ಸಮಾಧಾನ ಮಲ್ತು ಕುಲ್ಲ ಒಂದು ಇತ್ತೇರು ಅಲ್ತು ಬಕ್ಕ ಎಂಕ್ಲೇನು ಕೈತಲ್ಲಿ ಮೇಜಿದ ಕೈತಲ್ಲಿ ಎತ್ತಿದ್ದು ಎಂಕ್ಲಿಗೆ 6 ನಲ್ತದ ಎಂಕ್ಲಿಗೆ ಡ್ಯಾನ್ಸ್ ಕಲ್ಪ ಒಂದಿತ್ತೇರು ಅವೇ ಟೈಪು ಅವೆಲ್ಲ ಒಂಚು ಮೆಮೊರಿ ಎನ್ನ ನೆನಪುಲ್ಲ ನೆಕ್ಸ್ಟ್ ಎಂಕ್ಲಿಗೆ ತರಬೇತಿ ಉಂಡು ಆ ತರಬೇತಿಡು ಎಂಕ್ಲಿಗೆ ಆ ರೀತಿ ಪಂಡದ ಕೊರ್ಪೇರು ಅವೇ ರೀತಿ ಎಂಕ್ಲು ಶಾಲೆ ಜೋಕ್ಲೆಗೆ ಶಾಲಾ ಪೂರ್ವ ಶಿಕ್ಷಣವನ್ನು ಯಾನ ಕ್ರಮಬದ್ಧವಾದ ಕಲ್ಪ ಒಂದು ಇಂದು 2022 ರಾಷ್ಟ್ರೀಯ ಶಿಕ್ಷಣ ನೀತಿ ಪಂಡದು ಬತ್ತಂಡು ರಾಷ್ಟ್ರೀಯ ಶಿಕ್ಷಣ ನೀತಿ ಪಂಡ ಎಂಕ್ಲೆಗ್ ಟೈಮ್ಡು ಎಂಚ ಪಂಡ ಕಾಂಡೆ 9:30 10 ಗಂಟೆ ಮುಟ್ಟ ಅಂಗನವಾಡಿಯ ಸ್ವಚ್ಛತೆ ಮಕ್ಕಳ ಆಗಮನ ಅಲ್ತು ಪಕ್ಕ 10:30 ರಿಂದ 10:30 ತನಕ ಮಕ್ಕಳಿಗೆ ಹಾಲನ್ನು ಕೊಡುವುದು
ನಂತರ 10:30ರಿಂದ 11 ಗಂಟೆ ತನಕ ಪ್ರಾರ್ಥನೆ, ಹಾಜರಾತಿ, ಆಟ ಇದನ್ನೆಲ್ಲ ಮಾಡಿಸೋದು. ಮತ್ತು ಬೆಳಗ್ಗಿನ ಉಪಹಾರ. ಆದ ನಂತರ 11ರಿಂದ 11:30 ತನಕ ಮಕ್ಕಳಿಗೆ ಮುಕ್ತ ಸಂಭಾಷಣೆ, ಅಂದರೆ ನಮ್ಮ ತಾರೀಕು ಅದನ್ನೆಲ್ಲ 11ರಿಂದ 12 ಗಂಟೆ ಮುಟ್ಟ ಜೋಕ್ಲಿಗೆ ಅಭಿನಯ ಗೀತೆ ಪಂಡಿತ ಗೊರ್ಪಿನಿ ಅಲ್ತುಬಕ್ಕ ಅಕ್ಷರದ ಬಗ್ಗೆ ಟೈಮ್ ಉಂಟು. ಆ ಟೈಮ್ ಪ್ರಕಾರನೇ ಎಂಕಲ್ನು ಮಲ್ತೊಂದಿಲ್ಲ ಐತೆ ಕಾಂಡೆ ಜೋಕುಲು 10 ಗಂಟೆಗೆ ಬಾತ್ರೂಮ್ಗೆ ಹೋಗ್ಪೀರು. ಅಪ್ಪಾಗ ಜೋಕುಲು ನೀನು ಇಂಚ ಮಲ್ತದ್ದು ಇಂಚ ಮಲ್ಪೀರು. ಶಾಲೆಡು ಒಂಜಿ ಗಂಟೆ ಉಂಟು ಅವನ್ ಟೈಮ್ ಅಲ್ಪೀರು ಮೂಲು ನೀನು ಜೋಕುಲೆ ಬರ್ತದೆ ಹೋಗಿ ಬಾತ್ರೂಮಿಗೆ ಹೋಗಿ ಬಂದಾಗ ಒಂಜಿ ಬಾಲೆ ಏರಣ್ಣಲ್ಲ ಅಕ್ಲೆ ಗೊತ್ತು ನಾವಿನ್ ಬರ್ಪೀರು ಇಂಚ ಮಲ್ಪೀರು ಇದು ಹೋಗ್ಪೀರು ಸೀದಾ ಪಂಡ ಅಕ್ಲೆ ಗೊತ್ತಾಕೊಂಡು ಅಲ್ತುಬಕ್ಕ ನೆಕ್ ಪೇರ್ ಪರಿಯರೆ ಉಂಡತೆ ಅಪ್ಪಗ ಅಕ್ಲೆ ಗೊತ್ತಾಪುಂಡು ಕೈ ತೆಕ್ಕಿದ ಪೇರ್ ಪರಿಯರೆ ಪಂಡಿದೆ ಅಪ್ಪಗ ಪೇರ್ ಪರಿಯರೆ ಮಾತೆಲ್ಲ ಕುಲ್ದಾಯಿ ಬಕ್ಕ ಕೂಡ ಅಕಲ್ಲ ಬರೆ ಪಿನಿಕೆ ಕುಲ್ನಾಗ ನೀನು ಕೂಡ ಬೊಟ್ಟು ಏರು ಪಂಡ ಬರೆಯರೆ ನಮಕ ಬರೆಯರೆ ಪಂಡಿದ್ದು ಅವು ಅಕ್ಲೆ ಗೊತ್ತು ಪುಂಡು ದಿನನಿತ್ಯದ ಎಂಚ ಪಂಡಿದ್ದು ಅಕ್ಲೆಗೆ ಗೊತ್ತುಂಡು. ಸ್ಟಾರ್ಟ್ ಮಾಡಿ ಎಲ್ಲರೂ ಬರೀಲಿಕ್ಕೆ ಕೂತ್ಕೊಳ್ಳಿ ಅಪ್ಪಗ ಬರ್ಪೇರು ಮಾತೆಲ್ಲ ಇಂಚ ಮಲ್ಪೇರು ಹೋಗ್ಪೀರ ಅಕ್ಲೆ ಗೊತ್ತಾಂಡತೆ ಅಲ್ತುಬಕ್ಕ ಕೂಡ 11 ಗಂಟೆನಾಗ ಕೂಡ ಬಿಡ್ಪೇನು ಅಪ್ಪಗೆಲ್ಲ ಅಕ್ಲಿಂಚೇರಿ ಮಲ್ತು ಹೋಗ್ಪೀರು ಅಲ್ತುಬಕ್ಕಂದು ಎಂಕಲಿಗೆ ರಾಷ್ಟ್ರೀಯ ಶಿಕ್ಷಣ ನೀತಿ 2022 ಈ ಜೋಕ್ಲಿಗೆ ಚಿಪ್ಪು ಪಂಡದಾದಂದು ಗೊತ್ತು ಪುಚ್ಚಿ ಅವು ಎಂಕಲಪ್ಪಗ ತೋಜಾವಡು ಒಂದು ದಾದ ಪಂಡದ ಎಂಕಲ ತೋಜಾದ ಕೊರಡು ಅಕ್ಲಿಗೆ ಓಲು ತಿಕ್ಕೊಂಡು ಇಂಚಿನ ಐತ ಬಗ್ಗೆ ಓಕೆ ಒಂದು ಸಮುದ್ರ ತಿಕ್ಕೊಂಡು ಎಂಕಲು ಪಣಂದು ಪೋಪ ಬಕ್ಕ ನೆಕ್ಸ್ಟ್ ಸೀತಾಫಲದ ಬೀಜ ದಾದೆ ಗೊತ್ತುಂಡೆ ಜೋಕುಳ್ಳ ಪನ್ಪ ನಿಕ್ಕಲ್ ಸೀತಾಫಲ ತಿನ್ಪರತ ಐತ ಬೀಜ ನಿಕ್ಕಲ್ ಪತನ್ ಬರೋಡು ದೆಕ್ಕದಂದು ಆ ಜೋಕುಳು ಮಾತೆಲ್ಲ ಆವು ಪಂಡದು ಇಲ್ಲಡ್ಬೋದು ಅಮ್ಮನ ಕಳ್ಳ ತೋಜಾದು ಪನ್ಪೇರು ಇಂಚ ಟೀಚರ್ ಕಂಡ್ರೆ ಬಂತಿರಿಂದ ಅವಿನ ಇಂಕಲ್ ದೆಕ್ಕದು ಒಂದು ಮಲ್ಪ ಅಂಚೆನೆ ಒಂದು ಖರ್ಜೂರದ ಬೀಜ ಜೋಕ್ಲಿಗೆ ಗೊತ್ತಾಪುಂಡು ಚಿಕ್ಕುದ ಜೋಕುಲ್ ಎಂಕಲ್ ತಿನ್ಪತ್ತ ಅವೆಲ್ಲ ಎಂಕಲ್ ಅವತ್ತಂದಪ್ಪ ಫಸ್ಟಿಗೆ ಎಂಕಲ್ ಕಂತ ತೋಜಾವ ಅಂಚ ಅವೇನ್ ಮಲ್ಪೀರು ಪ್ರತಿ ಒಂಜಲ ಮುಸಂಬಿ ಉಂಡತೆ ಐತ ಬೀಜಲ್ಲ ದೀಪೇರು ಜೋಕುಲು ಅಂಡ ಯಾನಲ್ಪ ಮುಲ್ಪ ದೀಪ ಅವೆಲ್ಲ ಪತ್ತೊಂದು ಬರ್ಪೇರು ನೆಕ್ಸ್ಟ್ ಬಕ್ಕ ಎಂಚಿನ ತಂದು ಒಂಜಿ ರೀಲ್ ಖಾಲಿ ಆಯ್ತಿನ ನೂಲುದ ಅವೇನ ಅಕ್ಲೆ ತೋಜನಂದು ದಾದಕ್ಕೆ ಉಪಯೋಗ ಮಲ್ಪುವೇರು ನೆಟ್ಟು ದಾದ ಉಂಡು ಅಂತ ಕೇಳುವ ಐಟ್ ನೂಲು ಏನು ಉಪಯೋಗ ಮಲ್ಪ ಟೈಲರ್ ನಕ್ಲು ಮಲ್ಪುವೇರು ಆಯ್ತ ಬದ್ದೇಡು ಬೇಸಿಕ್ ಜೀರೋ ಅವು ಅಕ್ಲಂದು ಮಲ್ಪುವೇರು ಬಕ್ಕ ಒಂಜಿ ಉದಾಹರಣೆಗೆ ನೈಲ್ ಪಾಲಿಶ್ ಅವು ಪಂಡ ಖಾಲಿ ಆಯ್ತಿನೇನು ಪತ್ತೊಂದು ಬಲ್ಲೆ ಇಂದ ಜೋಕುಲ್ಡ ಅನ್ಪಿಟ್ಟು ಅಪ್ಪಗ ಅಕ್ಲೆ ಪನ್ಪೇರು ಕಲರ್ ಬಗ್ಗೆ ನೆಟ್ ಒಂದು ರೆಡ್ ಕಲರ್ ಟೀಚರ್ ಒಂದು ಲಿಪ್ಟಿಕ್ ಇಂಚ ಪಾನ್ನ ಟೀಚರ್ ಅಕ್ಲೆ ನಾಲೆಜ್ ಗೊತ್ತುಂಡತೆ ಅಂಚ ಅಕ್ಲೆ ಒಂದು ಪಿಸ್ತದ ಬೀಜ ಅಲ್ಪ ಟೀಚರ್ ಮುಲ್ತ ಒಂದೊಂದು ಚಿತ್ರಲ ಬಾರಿ ಬರ್ಲು ಕಾಡೋ ಲೈಟ್ ದಕ್ಲೆ ಕ್ಲೇಮ್ ಅಂತ ಕೊಡ್ತೀನಿ ಸ್ಪಾನ್ಸರ್ ದುಲ ಫುಲ್ ಕಾಡೋ ಲೈಟ್ ಕಂಪನಿ ದಕ್ಲೆ ಫುಲ್ ಮಂತ್ ಕೊಡ್ತೀನಿ ಕಾಡೋ ಲೈಟ್ ಕಂಪನಿ ದಿವಕರ್ ಸರ್ ಮಲ್ತು ಕೊಡ್ತೀನಿ ಆ ಚಿತ್ರದ ಕಲ್ಪನೆ ಇರ್ನ ಇಂಚೆ ಬರಡು ಅವು ಎಂಕಲ್ಲ ಫುಲ್ ಈ ಮಾತಲ್ಲ ಚಾರ್ಟ್ ಉಂಡು ಫುಲ್ ಚಾರ್ಟ್ ಉಂಟು ತೋಜವೆ ಬೋರ್ಡ್ ಉಂಡ ಆ ಚಾರ್ಟ್ದ ಪ್ರಕಾರ ಅಕ್ಕಲಿಗೆ ತೋಜಾಯೆ ಬಕ್ಕ ಅಕ್ಕಲಿಗೆ ಅಕ್ಕಲು ಪಂಡೆ ಫಸ್ಟಿಗೆ ಪೇಂಟಿಂಗ್ ಮಲ್ಪನ ಅಕ್ಕಲು ಬೈದಿರು ಎಂಕಲಿಗೆ IDG ಟೀಚರ್ ಎಂಚ ಅಂದು ಎಂಕಲ್ ನಾವು ವಾರದ ವಿಷಯ ಎಂದು ಪ್ರತಿ ವಿಷಯ ವಾರದ ವಿಷಯ ಎಂದೇ ಅಲ್ಪ ಉಂಟು ಬಣ್ಣಗಳು ಪಡೆದುಂಡು ಮುಲ್ಪ ಬಣ್ಣಗಳು ಇಂದೇ ಇದು ಕಾಮನ ಬಿಲ್ಲು ಏಳು ಬಣ್ಣ ತೋಜಾದ ನೇನು ತೋಜಾದ ಬಂದು ಶಾಲೆ ಆಸ್ಪತ್ರೆ ನೇ ಮೂಲು ಮಿತ್ತದು ಶಾಲೆ ಉಂಡು ತಿರ್ತಿಡು ಆಸ್ಪತ್ರೆ ಉಂಡು ವಾರದ ವಿಷಯ ಜನವರಿ 1ನೇ ವಾರ 2ನೇ ವಾರ 3ನೇ ವಾರ 4ನೇ ವಾರ ಅಲ್ತುವಕ್ಕ ಕಾಡು ಪ್ರಾಣಿಗಳು
ಟೀಚರ್ ಹಿಂಗೆ ಇತ್ತೇಗಲ ನೆತ್ತೊಂಜಿ ನೆಂಪು ಸದಾ ಕಲಪ್ಪು ಏರ್ ಮಾತೊಂಜಿ ಕನ್ನಡ ಮೀಡಿಯಂ ಪೋತಾರೆ ಹತ್ತಂಡ 90 ಮಾತ ಏರ್ ಮಾತ ಪುಟ್ಟದಾರ್ದುಲೆ ಇಂದು ನಂಗೆ ಭಾರಿ ಮೆಮೊರಿ ದಾಯಪನ್ನಾಗ ಟೀಚರ್ ನಕುಲ ಒಂಜಿ ಬೋರ್ಡ್ ಒಚ್ಚರ ಯೂಸ್ ಮಾಡ್ಕೊನು ಹತ್ತನಂಡ ಒಂದೊಂಜಿ ಟೀಚರ್ ನಕುಲು ಎಂಜಿ ಓಟೆ ಮುಟ್ಟ ಬಂದಾಗ ಏರಣ್ಣ ಪಾತ್ರೆ ನೆನೆ ದಕ್ಕೊಂಡಿತ್ತು ಮಾಡಿ ಅಂಚಾದು ಮುಂದುಲ ಇತ್ತೆಲ್ಲ ಉಂಡದು ಎಂದು ಒಂದು ಬರ ಭಾರಿ ಶೋಕು ನೂರ ಎಂಕ್ಲೆ ನನ್ನ ತೀರ ಸಿಕ್ಕು ನಾನು ಏತೋ ವರ್ಷದ್ದು ಬೊಕ್ಕತ್ತು ಮುಂದೇನು ಅವೇ ಇತ್ತೆ ಪುರಿಂಚ ಬೇತ ಬರ್ಪಣತೆ ಮರತ್ತ ಯಾಕೆ ಬುರ್ಚಿ ಪಂಡಿದ್ದು ಅವಿನಯನ ಯೂಸ್ ಮಾಡ್ತಂದಿಲ್ಲ ಅಂಚ ವಾರದ ವಿಷಯದ ಬಗ್ಗೆಡೆ ಮುಲ್ಪ 42 ವಿಷಯ ಉಂಡು ಮಾತೆಕ್ಕೆ ಸಂಬಂಧಪಟ್ಟಿನ ಅವು ಏನಡ ಚಾರ್ಟ್ ಉಂಡು ಮಲ್ದಿನ 42 ವಿಷಯದ ಬಗ್ಗೆಲ್ಲ ಚಾರ್ಟ್ ಉಂಡು ಅವೆಂತುದು ಟೀಚರ್ ಹೆಂಗ್ ಬಂದು ಗೊಂಬೆ ಮನೆ ಎಂದು ತುಯ್ಯ ಟೀಚರ್ ಆಯ್ತದ ಹೌದಾ ಅವಳ ಅಂಚನೆ ರಾಷ್ಟ್ರೀಯ ಶಿಕ್ಷಣ ಪದ್ಧತಿ ಬೈದಿನೆಟ್ಟೆ ಎಂಕ್ಲಿಗೆ ಗೊಂಬೆ ಮನೆ ಮಲ್ಪಡು ಪಂಡ ಐಟ್ ಜೋ ಪಂಡ ನೆತ್ತುಲೆ ಪೋಲಿ ತೊಂದರೆ ಪೋಲಿ ಪೋಲಿ ಓಕೆ ಮುಲ್ಪದುಲೆ ಗೊಂಬೆ ಮನೆ ನೆತ್ತಲ್ಲ ಇಲ್ಲ ಬರೋದು ನೆತ್ತವುಲ ಈ ಜೋಕುಲ್ ಬರ್ತದೆ ನೆಟ್ಟು ಗೊಬ್ಬುನು ಹಾಗೆ ಗೊಂಬೆಲ್ಲ ಉಂಡು ಮುಲ್ಪ ಗೊಂಬೆ ಮನೆ ಗೊಂಬೆ ಆಯ್ತಾಯ್ತು 3 ಮಂದಿಗೆ ಆಗ್ತದ ಜಾಗಂಟ ಅಯ್ಯೋ ಎಲ್ಲರೂ ಒಪ್ಪಿಡಿರ ಅಷ್ಟು ಜಾಗ ಇಲ್ಲ ಅದ್ರಲ್ಲಿ ಸಾಕು ಎಲ್ಲಿಂಟು ಗೊಂಬೆ ಎಲ್ಲಿಂಟು ಗೊಂಬೆ ನೋಡೋ ಅಲ್ಲಿಂಟ ಒಳಗೆ ಚಿಕ್ಕ ಗೊಂಬೆ ಉಂಟಾ ಗೊಂಬೆ ಎಲ್ಲಿಂಟು ನೋಡೋ ಗೊಂಬೆ ಗೊಂಬೆ ತೋರಿಸಿ ಬನ್ನಿ ಹೊರಗೆ ಬನ್ನಿ ಎಲ್ಲರೂ ಕೂಡ ಇದೇ ಮೇಲೆ ಒಂದೊಂದು ಗೊಂಬೆ ಬರಲಿ ಎಲ್ಲಿಂಟು ಇನ್ನೊಂದು ಗೊಂಬೆ ಈ ಗೊಂಬೆ ಹೋಗ್ಲಿ ಆಚೆ ಓಯ್ ಗೊಂಬೆ ಬನ್ನಿ ಇನ್ನೊಂದು ಗೊಂಬೆ ಬರಲಿ 2 ಇನ್ನೊಂದು ಗೊಂಬೆ ಬರಲಿ ಇನ್ನೊಂದು ಗೊಂಬೆ ಎಲ್ಲಿ ಉಂಟು ಆಯ್ತು ಆ ಗೊಂಬೆ ಒಳಗೆ ಹಾಕಿ ಅದರ ಒಳಗೆ ಹಾಕ್ಬೇಕು ಆಯ್ತಾ ಅದರ ಒಳಗೆ ಹಾಕಬೇಕು ನೋಡಿ ಹೀಗೆ ನಾನು ತೋರಿಸ್ತೇನೆ ಒಂದು ಕೊಡಿ ಹೀಗೆ ನಿಂತು ಅದರ ಒಳಗೆ ಇಷ್ಟೇ ಕಾಲು ಇಡಬೇಕು ಹೀಗೆ ನಂದು ಬಿತ್ತು ಗುಡ್ ಮೆಲ್ಲ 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 ಈಗ ಬರೆಯುತ್ತಲೆ ಚಂದ ಮಾಡಿ ಬರೀಬೇಕು ಸ್ವಲ್ಪ ದೊಡ್ಡದು ಮಾಡಿ ಅವ್ರಿಗೆ ಕಾಣಿಸ್ಬೇಕಲ್ಲ ನಿಮಗೆ ಕಾಣ್ತದಾ ಅವ್ರು ಬರೆದದ್ದು ಸ್ವಲ್ಪ ದೊಡ್ಡದು ಮಾಡಿ ಬೇರೆ ಚಂದ ಅಕ್ಷರ ಚಂದ ಆಗಬೇಕು ಈ ಊ ಇಲ್ಲಿ ನೋಡು ಊ ರು ಏ ಇಲ್ಲಿ ನೋಡು ಏ ಸಿ ಡಿ ಇ ಎಫ್ ಜಿ ಎಚ್ ಐ ಜೆ ಕೆ ಎಲ್ ಎಂ ಎನ್ ಝೆಡ್ ವೆರಿ ಗುಡ್ ನೋಡಿ ಚಪ್ಪಾಳೆ ಕೊಡಿದ್ರಿ ಸದನಿಗೆ ಎಲ್ಲರೂ ವೆರಿ ಗುಡ್ ಸದ ಗುಡ್ ಇಲ್ಲಿ ಕೈಟ್ ಮಲ್ದಿನ ನೀರು ಹೆಂಚಿನ ಪುರ ಬರ್ಕೊಂಡು ಐಕೊಂಜಿ ಕತೆ ಐಕೊಂಜಿ ಪದ್ಯ ಆಚೆ ಆಚೆ ಹೋಗಿ ಆಚೆ ಇದು ಸಂತೆ ಜಾತ್ರೆ ಅಲ್ಪ ತೇರು ಉಂಡತೆ ಅವೇ ತೇರು ಅವೇ ಮೂಲು ಜಾತ್ರೆಲು ಐಕೊಂಜಿ ಕತೆ ಐಕೊಂಜಿ
ಪದ್ಯ ಇತ್ತೆಲ್ಲ ಅದು ಜಾಗ್ರತೆ ದೀತೆ ಖಂಡಿತ ಅಂಚಿನಿಂದ ಗಾಲಿ ಬೇಡಕ ಫುಲ್ ಕಂಪ್ಲೀಟ್ ಆಗ್ತದೆ ಒಟ್ಟು ಬಿಸಿಡೆ ಎಪ್ಪಡೆ ಅಂಚಿನಿ ಇಂದು ಎಂಚಿನ ಗೊತ್ತುಂಡೆ ಹಬ್ಬಗಳು ಒಂದು ಡಿಮ್ಮ ಅದನ್ನು ಪೂರ ಇಂದು ಆಟಗಳು ಅದೇ ಜೋಕುಲ್ನ ಅಲ್ಪಕ್ಕಂದು ಧ್ವನಿ ಸದ್ದು ಮುಟ್ಬೇಡಿ ಧ್ವನಿ ಸದ್ದು ಐತ ಬಗ್ಗೆ ಅಲ್ತ ಪಕ್ಕ ಒಂದು ಅಂಚೆಯನ್ನು ಪ್ರತಿ ಒಂಜಿ ಎಂಕಲ್ನ ಚಾರ್ಟ್ ಅಲ್ತ ಪಕ್ಕ ಫಸ್ಟಿಗೆ ಎಂಕಲಿಗೆ ಚಾರ್ಟೆಡ್ ಮಲ್ಪರೆತ್ತಂಡು ಅಲ್ತ ಪಕ್ಕ ಗೋಡೆ ಬರಹ ಇದು ನಮ್ಮ ದೇಶ ರಾಷ್ಟ್ರಧ್ವಜ. ಓಕೆ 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 ನಮ್ಮ ಹಳ್ಳಿ ಸೀನ್ ಪ್ರತಿ ಒಂಜಿ ಹೂಗಳ ಬಗ್ಗೆ ಅದೇ ದುಮ್ಮೂರ ಅವನೆಲ್ಲ ಒಂದಿತ್ತು ಫುಲ್ ಗೋಡೆ ಪರತ್ ಅಂಗನವಾಡಿ ಪುನಗ ಒಂದು ಪೂರ ಮಲ್ದಿಲ್ಲ ನೀರೇ ಪೂರ ಕೆಲವು ಸ್ಥಳೀಯರದ ಅದು ಕೆಲವು ಪಂಡ ಜೋಕುಲ್ನ ಅಪ್ಪೆಲ್ ಕೆಲವು ಬಕ್ಕ ಕೆಲವು ಮುಕ್ಕಲು ಶ್ರೀಶಕ್ತಿ ದಕ್ಕಲು ಮಲ್ತು ಕೊಡ್ತೀರು ಮುಕ್ಕಲು ಇಲ್ಲದ ಒಂಜಿ ರೆಡ್ ಉಂಡು ಅಕ್ಕ ತೆರಣ್ಣಕಲ್ಲ ಇಲ್ಲದ ರೆಡ್ ಉಂಡು ಬಕ್ಕ ಜೋಕುಲ್ನ ಅಪ್ಪೆಲ್ ಕೆಲವು ಯಾನ್ ಒಂದು ಕಡ್ಡಾಯವಾದ ಮಲ್ಪೊಡತೆ ಅಂಚಾದ ಕೆಲವು ಜೋಕುಲ ಪಂಡತೆಯನ್ನು ಎಂಕ್ ಊರ್ದಕಲ್ನ ಸಹಕಾರ ಮಸ್ತುಂಡು ಮಸ್ತ್ ಪಂಡ ಮಸ್ತ್ ಒಂತೆ ಬನ್ ಪೂಜಾನ ಮಸ್ತ್ ಉಂಡು ಪ್ರತಿ ಒಂಜೆಕ್ಲ ಆ ನೀರು ಇನಿದು ಕೊಡೋದತ್ತು ಒಂದು ಅಪ್ಪ ಗರ್ದಿಂಚಿದ ಪ್ರತಿ ಒಂಜೆಕ್ಲ ಎಂಕ್ ಒಂಜಿ ಎಂಚಿನ ಗೊತ್ತೊಂದು ಕಾಮನ ಬಿಲ್ಲ ಅಂಡತೆ ಇಂದು ನಮ್ಮ ಹಳ್ಳಿಯ ಬಗ್ಗೆ ಆಯ್ತು ಸೀನರಿ ಆಶ್ಚರ್ಯ ಅವತ್ತು ತರಕಾರಿ ಚಿತ್ರವನ್ನಾಗ ನನ್ನದು ಈ ತರ ದೀರಿ ಪಂಡ ಅಕ್ಕಲ್ ನೆಟ್ಟು ಉಂಡು ಪ್ರತಿ ಒಂಜಿಲ ಪ್ರತಿ ಒಂಜಿಲ ಇಂದು ಅಲ್ಪ ಇರುತ್ತೆ ಶಾಲೆಯಲ್ಲಿ ಆಸ್ಪತ್ರೆ ಎಲ್ಲ ನೀನು ಎಂಕ್ಲಿಗಿಂದೆ ಇಂಚ ಮಲ್ದೆ ಎಂಕ್ಲು ಅದೇ ಕೆಲವು ಏನು ಮಲ್ದಿನ ಕೆಲವು ಪಿದೆಯ್ದು ಮಲ್ದಿನ ಕೆಲವು ಇಂದು ಇಂದು ಪೂರ ಪಿದೆಯ್ದ ಪೂರ ಪ್ರತಿ ಒಂಜಿಂದ ಇಂದು ಎಂಕ್ ಮಸ್ತ್ ಖುಷಿ ಇತ್ತು ಎಂಗೆ ಮಸ್ತ್ ಖುಷಿ ಪಂಡ ಚಿತ್ರ ಹಿಡಿದು ಒಂಜಿ ಮಸ್ತ್ ಖುಷಿ ದಾನೆ ಟೀಚರ್ ಪಂಡ ಒಂಜಿ ನ್ಯಾಚುರಲ್ ಅದೇ ಒಂಜಿ ತೋಜುಜೆ ಕೈಟ್ ಬಿಡ್ಪಾದಿನ ಆಂಡಲ್ ಎಂಚ ಉಂಡು ಏನು ಮಲ್ದಿನ ಅವು ಮುಲ್ಪ ತಿರ್ತಿಡು ಮಲ್ತಿದ್ದೀನಿ ಜೋಕುಲ್ನ ಒಂಜಿ ಅಮ್ಮ ಮಲ್ದಿನಿ ಭಾರಿ ಶೋಕ ಆತುಂಡು ಭಾರಿ ಶೋಕ ಆತುಂಡು ಮಸ್ತ್ ಶೋಕ ಆತುಂಡು ಓಕೆ ಸೊಲ್ಮೆದ ತುಳು ಚಾನಲ್ ಬೇತೆ ಬೇತೆ ಎಪಿಸೋಡ್ ನಿಕ್ಲು ತಗೊಂಡು ಪೋರು ಇಂದೊಂಜಿ ಬಾರಿ ಸ್ಪೆಷಲ್ ಅನಿಚಿತ್ತನ ಎಪಿಸೋಡ್ ಪಂಡ ತಪ್ಪ ಅಂತ ಬನಗ ಇಂದೊಂದು ಅಂಗನವಾಡಿದ ಒಂಜಿ ಫೀಲ್ ಆ ಮೆಮೊರೀಸ್ ಇತ್ತೆಗ್ಲ ನಮ್ಮ ಕಣ್ಣೆದುರುಗೊಂಡು ನಮ್ಮ ಆ ಫುಡ್ ತಿನ್ನೊಂದಿತ್ತಿನವಾಡು ಟೀಚರ್ ನಂಗೆ ಕಲ್ಪ ಒಂದಿತ್ತಿನವಾಡು ಪ್ರೈಮರಿ ಹೈಸ್ಕೂಲ್ ಮಾತ್ರ ಬೇತೆ ವಿಷಯ ಆಂಡ ಆ ಝೀರೋಡ್ದು ನಮ್ಮನ್ನು ಹೀರೋ ಮಲ್ದಿರದೆ ಇಂಚಿತ್ತಿನ ಟೀಚರ್ ನಕುಲು ಅಂಚಾದ ಎಂಕುಲು ಬಾರಿ ತಿಂಗಳು ನಾಡೊಂದಿತ್ತು ಒಂಜಿ ಬಾರಿ ಶೋಕದ ಒಂಜಿ ಅಂಗನವಾಡಿ ಪೋಡು ಬಂದು ಅಂಚಾದ ಎಂಕಲ್ನ ಬಾರಿ ಆತ್ಮೀಯ ಮಿತ್ರೆ ನಮ್ಮ ಚರಣನ್ನೇ ಬಸ್ಪೆದಾರೆ ಆರೆ ಎಂಕ್ಲಿಗೆ ಒಂಜಿ ಅಂಗನವಾಡಿನ ತೊಸ್ಪಾಯರು ಈ ಅಂಗನವಾಡಿ ಬತ್ತಕ್ಲ ಎಂಕ್ಲೆ ಬಾರಿ ಖುಷಿ ಆಂಡು ಅಂಚಾದೆ ಟೀಚರ್ ಎಂಕಲ್ನ ಭಾರಿ ಆಸೆದಾದಾಗ ಎನ್ನಗ ಈ ಅಂಗನವಾಡಿನ ತೂಗೋಡು ಆ ಅಂಗನವಾಡಿನ ಎಂಕಲ್ನ ಚಾನಲ್ದ ಮುಖಾಂತರವಾದ ಸಾವಿರ ಜನ ಮಂದಿ ತೂಗೋಡು ಬಂದ ಆಸೆ ಟೀಚರ್ ಭಾರಿ ಖುಷಿಯಾಗಿ ಎಂಕಲ್ನ ಈ ಒಂದು ಅಂಗನವಾಡಿ ಬತ್ತದು ಈತ ಸಾವಿರ ಜೋಕ್ಲಿ ಕಲ್ಪಾಯನ ಚಿತ್ತನ ಗುರುಕುಲೀರ್ 28 ವರ್ಷದಿಂಚಲ ಈ ಒಂಜಿ ವೃತ್ತಿದ ಬದುಕಡೆ ಮಂತೊಂದುಲ್ಲ ಇರುತ್ತೆ ಸ್ವಾರ್ಥದ ಅಂತೆ ಆ ಒಂದು ಪ್ರಾಮಾಣಿಕವಾದ ಬೆಂದಿನಕ್ಕೆ ಎಂಕ್ಲು ಎಲ್ಲಿ ಒಂಜಿ ಹುಡುಗರ ಕೊರ್ಪುನ ಮೇಡಮ್ ಇರೆಗೆ ಬೇತೆ ಬೇತೆ ಪ್ರಶಸ್ತಿ ತೆಗೆದು ನಾ ಇಜ್ಜ ಗೊತ್ತು ಎಂಕ್ಲೆಗೆ ಆನೆ ಎಂಗ್ಲು ಕೊರ ಮಂಚಿತನ ಮಾನಾದಿಗೆ ನೀರು ಆತೆ ಮೋಕೆಡ್ ಸ್ವೀಕಾರ ಮನ್ಪುಡು ಟೀಚರ್ ಮಂಚಿರ ಎದುರು ಬರ್ಕ ಟೀಚರ್ ನಮ್ಮ ಟೀಚರ್ನೇ ಸ್ಟೂಡೆಂಟ್ ಚರಣನ ಈರರ ಬಲಿ ಚರಣನ ಒಂಜಿ ಶಿಷ್ಯರ್ದು ಗುರುಕುಲೆಗೆ ಒಂಜಿ ತಮ್ಮನ ಬಲ್ಮನ ಮಲ್ಪುನ ಅತ್ತ ನನ್ನ ಮಾನದಿಗೆ ಮಲ್ಪುನ ಐತ ಖುಷಿ ಅವು ಶಿಷ್ಯಾಗ ಮಾತ್ರ ಗೊತ್ತು ಚರಣನ್ನ ಇರ್ನ ಕೈಯಾರು ಇರ್ನ ಟೀಚರ್ಗೆ ಏನು ಶಾಲೆನ ಒದೆ ಪೌಡು ಚರಣನ್ನ ತುಳು ಟೀಚರ್ ಈ ಪ್ರಶಸ್ತಿ ಎಂಕಲ್ನ ಸೊಲ್ಮೆದ ಪ್ರಶಸ್ತಿ ಆಂಡ ದುಂಬುದ ದಿನ ಕಾನಾಗ ನಮ್ಮ ಯೋಗಿನಿ ಟೀಚರ್ಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಅಂಚನೆ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ದಾದ ಮಾತ ಉಂಡು ತೋಲೆ ಆ ಮಾತ ಮಾನದಿಗೆಳೆಯರಿಗೆ ತಿಕ್ಕೊಂದೇ ಪಾಡುವ ಉಚಿತನ ಶುಭ ಹಾರೈಕೆ ಮೇಡಮ್ ಆಂಡ ಈ ರಾವತ್ತ ಆಸೆ ಟೀಚರ್ ಆಂಡ ಈ ಒಂದು ಚಾನಲ್ದ ಮುಖಾಂತರವಾದ ಎಂಕಲ್ನ ರಿಕ್ವೆಸ್ಟ್ ಮಾ ಸರ್ಕಾರದ ಅದು 20 ಬೇತೆ ಬೇತೆ ಜನಪ್ರತಿನಿಧಿಗಳು ಆಡಪ್ಪು ನಮ್ಮ ಇಂಚಿತ್ತಿನ ಟೀಚರ್ನ ಕೈಗೆ ನಿಕ್ಕಲು ಗೌರವ ಮಲ್ಪುಲೆ ಆಯ್ತು ಒಟ್ಟಿಗೆ ಪ್ರತಿಯೊಂದು ಊರುಡ್ಲು ಬೇತೆ ಬೇತೆ ನಮ್ಮ ಆ ಸಮಾರಂಭ ಹತ್ತನಾಡು ಬೇತೆ ಬೇತೆ ವೇದಿಕೆ ಬಾರಿ ಮಲ್ಲ ಕಾರ್ಯಕ್ರಮ ಹೊಂದ್ಕೊಂಡು ಆ ಕಾರ್ಯಕ್ರಮ ಬರ್ತದೆ ಲಕ್ಷಗಟ್ಟಲೆ ಕೊರೋನಾಗ್ಲಿನ ಕುಲ್ಲಾವನತ್ತಿ
ಇಂಚಿತ್ತನ ಪ್ರಾಮಾಣಿಕ ವೃತ್ತಿನ ಬದುಕನ್ನು ಮಲ್ಪುನ ಚಿತ್ತನ ಗುರುಕುಲನ್ನು ಅನ್ಕೊಂಡು ಸನ್ಮಾನ ಮಲ್ಪನೆ ಮಲ್ಪಿತ್ತನ ಎಲ್ಲಿಯ ಬನ್ನಯ ಇದೊಡಗೆ ಯೋಗಿನಿ ಟೀಚರ್ ಆದ ಮುಲ್ಪ ಈತ ಬೇಲೆ ಮಂತಂದಲ್ಲಿ 28 ವರ್ಷದಿಂಚ ಒಂಜಾತು ವರ್ಷದಿಂಚ ಈತ ಮಾತ ಜೋಕ್ಲೇನು ಬಾರಿ ಮೊಕ್ಕೆಡು ತೂಪುನಾರ ನಮ್ಮ ಭವಾನಿ ಅಕ್ಕ ನಮ್ಮ ಈ ಶಾಲೆದ ಸಹಾಯಕಿ ನಮ್ಮ ಅಂಗನವಾಡಿದ ಅರೆಗ್ಲೆ ಇಂಕುಲು ಮಾನಾದಿಗೆ ಮಲ್ಪನ ಚಿತ್ರ ಎಲ್ಲಿಯ ಕನಕಟ್ಟದ ಭವಾನಿ ಅಕ್ಕ ಈರ್ಲಾ ದಯವಂತಿ ಎದುರು ಬರೋಡು ಭವಾನಿ ಅಕ್ಕ ಇದು ಜೋಕ್ಲೇನು ಕಾಂಡಿರ್ದು ಬಯ್ಯ ಮುಟ್ಟ ಬಾರಿ ಮೊಕ್ಕೆಡು ತೂಪುನಾರು ತನ್ನ ಜೋಕುಲು ಹಿಡ್ದಲ್ಲ ಬಾರಿ ಮೊಕ್ಕೆಡು ತೂಪುನಾರು ಭವಾನಿ ಅಕ್ಕ ಇಂಕುಲು ಕೊರ್ಪನ ಚಿತ್ರನ ಎಲ್ಲಿಯ ಮಾನಾದಿಗೆ ಭವಾನಿ ಅಕ್ಕ ಇರೇಗ್ಲಾ ದಯವಂತಿ ಸ್ವೀಕಾರ ಮನ್ಪಡಿರಿ ಭವಾನಿ ಅಕ್ಕ ನಮ್ಮ ಅಂಗನವಾಡಿಗೆ ಬರ್ತದೆ ನಮ್ಮ ಅಂಗನವಾಡಿದ ಪ್ರತಿ ಒಂಜಿ ಮಾಹಿತಿಲ್ನ ಅಕಲ್ ವಾರೀತಿಡ ಅಂಗನವಾಡಿ ನಡಪೊಂದು ಪೋಂದುಲ್ಲೇರು ಐತ ಬಗ್ಗೆಡು ಅಕಲ್ ಖುಷಿಟ್ಟು ಒಂಜಿ ನಮ್ಮನ್ನು ಗೌರವಿಸಾದು ಎಂಕ್ಲೇನು ಇನ್ನಿಸ ದಿನಟ್ಟು ಗೌರವಿಸೋದು ಇಡೀ ಮಾತಿರೆಗಳ ಪರಿಚಯ ಮಲ್ತಂದು ಕೊರೊಂದುಲ್ಲೇರು ದಾಯಪಂಡ ಯಾನು ನಮ್ಮ ಅಂಗನವಾಡಿ ಪಂಪಿನ ಪ್ರೀತಿಡ ಬೇಲೆ ಮಲ್ತಂದುಲ್ಲೆ ಆಂಡ ಎಂಕಲ್ನ ಅಂಗನವಾಡಿಡೆ ಕಲ್ತಿದ್ದಿನ ಬಾಲೆ ಚರಣ್ ಆಯ್ಗೆ ಫಸ್ಟ್ ಅಂಗನವಾಡಿ ಖಾಲಿ ಓಡಿದ ಇಲ್ಲೇ ಇತ್ತಂಡು ಇತ್ತೆ ಮಲ್ಲ ಅಂಗನವಾಡಿ ಆತಂಡು ನೆತ್ತ ಬಗ್ಗೆ ಟೀಚರ್ ಏತು ಪಿರವುಡು ಪೋತೇರು ಎಂಚಿನ ಶ್ರಮ ಉಪ್ಪು ಪನ್ಪಿನ ಆ ಬಾಲೆಗೆ ಎಂಚ ಟೀಚರ್ ನೀನು ನಡಪ ಒಂದು ಪೋಯರು ಪನ್ಪಿನ ಆ ಬಾಲೆ ಎನ್ನದು ಸೊಲ್ಮೆ ಚಾನಲ್ ದಕ್ಲೇನು ಲೆಪುಡಾದು ಟೀಚರೇನ ಪುದರೇನು ಮಾತಿರೆಗಲ ಗೊತ್ತು ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆಡ್ ಅಂಗನವಾಡಿಗೆಲ್ಲ ತಂದು ಕಂತಿದ್ರು ಅಂಚೆನೆ ಆ ಬಾಲೆ ಗುಂಡತೆ ಆ ದೇವರ ಎಡ್ಡೆ ಮಲ್ತಿದ್ದು ಸೊಲ್ಮೆ ಚಾನಲ್ ದಕ್ಲನ ಪ್ರತಿ ಒಂಜಿ ಅನ್ನು ವೀಡಿಯೋನ ತೂವೊಂದುಲ್ಲೆ ಅಕ್ಲಿಗ್ಲ ದೇವೇರು ಮಾತ ಕಡೆಟ್ಲ ಎಡ್ಡೆ ಮಲ್ತಂದು ಪೋವಡು ನನ್ನ ಮಿತ್ತಿಗಿಲ ಅಕಲ್ನ ಚಾನಲ್ ಎಡ್ಡೆ ಪುದರ್ ಮಲ್ಪಾಡು ಪಂಡದು ಯಾನ್ ಇಂಥ ದಿನಟು ಅಕಲಿಗೆ ಯಾನ್ ದೇವೇರಿಡ ನಟ್ಟೊಂದುಲ್ಲೆ ಅಂಚೆನೆ ಎಂಕಲ್ಲ ಅಂಗನವಾಡಿದ ಜೋಕುಲ್ನೆಲ್ಲ ಜೀವನ ಎಡ್ಡೆ ರೀತಿಡು ನಡಪ ಒಂದು ಪೋವಡು ಪಂಡದು ಯಾನ್ ದೇವೇರಿಡ ಪ್ರಾರ್ಥನೆ ಮಲ್ತಂದುಲ್ಲೆ ಥ್ಯಾಂಕ್ ಯು ಎರಡಲ್ಲಿ ಒಂಜಿ ಆ ಚಾನಲ್ ತೂವೊಂದಿತ್ತಂಡ ಟೀಚರ್ ಏರೇ ಮಾತ ಕಲ್ಪದೆ ಇರ್ಬೋದು ಸ್ಟೂಡೆಂಟ್ ನಕ್ಲು ಮಾತ ಕೆಲವರು ತೂವೊಂದು ದೇವಂತ ನಿಕಲ್ ಒಂಜಿ ನಮಸ್ತೆ ಟೀಚರ್ ಬಂದ ಚಿತ್ರ ಒಂಜಿ ಕಮೆಂಟ್ ಬಾಕ್ಸ್ ಇಟ್ಟು ಪಾಡ್ಲೆ ಅಪ್ಪಗ ನಮ್ಮ ಟೀಚರ್ಗಳ ಭಾರಿ ಖುಷಿ ಆಗ್ಬೋದು ನಿಕಲ್ನ ಪುದಾರ್ತನ ಆಹಾರಗಳ ಗೊತ್ತಾವು ನಾವು ನನ್ನ ಸ್ಟೂಡೆಂಟ್ ಬಂದು ಅಂಚಾದೆ ಪ್ರತಿಯೊಂದು ಊರುಡ್ಲ ಇಂಚಿತ್ತಿನ ಅಂಗನವಾಡಿ ಉಂಡು ದಯಮಲ್ತದೆ ಪ್ರತಿಯೊಂದು ಅಂಗನವಾಡಿನ್ಲ ನಮ್ಮ ದಾಪನ ಚಿತ್ರನ ಸಹಕಾರ ಕೊಡ್ದು ಈತು ಪೊರ್ಲು ಮನ್ಪುಗ ದಾಪನಗೊಂಜಿ ಊರುಡೊಂಜಿ ಅಂಗನವಾಡಿ ಇತ್ತನ್ನಾಂಡ ಆ ಶಾಲೆ ದೇಗುಲ ಇತ್ತನ್ನಾಂಡ ಭಾರಿ ಪೊರ್ಲು ಗಂಟೆ ನಮ್ಮ ಊರಾಪುಂಡು ಅಂಚಾದೆ ಮುಂದೆ ಎಂಕಲ್ನ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ನಿತ ಭಾರಿ ಪೊರ್ಲ ಗಣದ ಎಗ್ಗೆ ನಿಕಲ್ ತುಯ್ಯಾರೆ ದುಂಬುದ ಎಗ್ಗೆಡೆ ನಮ್ಮ ಕುಡೋರ ತಿಕ್ಕಗ ಆತಿನಟ ಮಾತಿರ್ಲದ ಒಂದು ಪುಲೆ ಇಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳುವಪ್ಪೆ ಥ್ಯಾಂಕ್ ಯು ಟೀಚರ್ ಜೋಗ್ಲೆ ಮಲ್ಲ ಮಟ್ಟದ ಕಾಣಿಕೆ ಕೊರ್ರೆ ಎಂಗ್ಲದ ಆತು ಸಾಧ್ಯ ಜನ ಅಂಚಾದು ಎಂಕಲ್ನ ಪರವಾದ ಜೋಗ್ಲೆ ಮಾತಿರ ಬಿಸ್ಕಿಟ್ ಕೊರೊಂದಿಲ್ಲ ಟೀಚರ್ ನಿಕ್ಲ ಪ್ರೀತಿಡ್ ಬತ್ತದು ಎಂಕಲ್ನ ಒಂಜಿ ಪುದರನ್ನು ಮಾತಿರೆಗ್ಲ ಪನ್ಪ ತೋಜವಲಕ ಮಲ್ತಾರೆ ನಿಕ್ಲೆಗ್ ಎಂಕಲ್ನ ಮಾತಿರ್ನ ಪರವಾದಿ ಯಾನ್ ನಿಕ್ಲೆಗ್ ಕುಡೋರ ಅಭಿನಂದನೆ ಪನೊಂದುಲ್ಲ ಅಂಚೆ ನಿಕಲ್ನ ಈತೆಲ್ಯ ಬಿಸ್ಕಿಟ್ ಆಂಡಲ ಮಲ್ಲಜ್ಜಿ ಎಂಕ್ಲೆ ಬಿಸ್ಕಿಟ್ ಎಂದು ತೋಜುಜ ಅವು ಮಲ್ಲ ಒಂಜಿ ತಿನ್ಪಿನ ಪಂಡದ ಎಂಕ್ಲೆ ಎನ್ನೊಂದು ನಿಕಲ್ನ ಕೈದ ಎಂಕ್ಲೆ ಸ್ವೀಕಾರ ಮಂತೊಂದುಲ್ಲ ಅದನ್ನೇ ಹೇಳಿರಿ ಎಲ್ಲರೂ ಎಲ್ಲರೂ ಥ್ಯಾಂಕ್ ಯು ಅಂತ ಹೇಳಿ ಕೂಡಿ ಬಾಳೋಣ ಕೂಡಿ ಆಡೋಣ ಕೂಡಿ ನಲಿಯೋಣ ಕೂಡಿ ತಿನ್ನೋಣ ನಮ್ಮೊಳಗೆ ಜಗಳ ಬೇಡ ಶಾಂತಿನಲ್ಲಿ ಓಂ ಶಾಂತಿ ಶಾಂತಿ ಶಾಂತಿ.
ಅಂಗನವಾಡಿ ಕಲ್ತಿನ ಚಿತ್ತಿನ ಚರಣನ್ನೆಲ್ಲೇರು ಚರಣನ್ನ ಈ ಅಂಗನವಾಡಿದ ಬಗ್ಗೆ ಇರಿಗೆತ್ತು ಖುಷಿ ಉಂಟು ಚರಣನ್ನ ಮಸ್ತ್ ಖುಷಿ ಉಂಟು ಮದು ಅನ್ನೋದು ಆಗಿಂದ ಕೇಂಡ ಎಂಕುಲ್ಲ ಒಂದುವೇ ಶಾಲೆ ಅಪ್ಪಗ ಈತು ಮಲ್ಲ ಅಂಗನವಾಡಿ ಇತ್ತುಜಿ ಇಂಕಲ್ಲ ಒಂದುವೇ ಪಿರವು ಯಾಕಂದ್ರೆ ಟೀಚರ್ ನಿಕ್ಲೆಗೆ ತೊಚ್ಪಾಯರು ಎಂಚ ಇತ್ತು ಎಂಕಲ್ಲ ಅಂಗನವಾಡಿ ಪನ್ಪು ನಾವು ಆ ಅಂಗನವಾಡಿ ಕಲ್ತದ್ದು ಯಾನ್ ಕಲ್ಪ ನೋಡಿ ದುಂಬು ಎಂಕನ್ನ ಅಕ್ಕ ಅವಡು ಅತ್ತನ ಅಕ್ಕನ ಹಿಡ್ದು ದುಂಬುದ ಬ್ಯಾಚ್ ದಕ್ಕಲ್ಲ ಟೀಚರ್ ಬಂಡೇರು 25 ವರ್ಷ ಮೂಲಲ್ಲಿருந்து ಆತು ಪಿರವಡ್ದು ಇಂಚಿ ಕಲ್ತೊಂಬೈದಿನ ಅಂಚಿನ ಅಂಗನವಾಡಿ ಇನಿಕಾನಾಗ ಈತು ಮಲ್ಲ ಆತನಂದು ತೂನಗೆ ನೆಂಕ್ಲೆ ಖುಷಿ ದಾಗಿನ ಕೆಂಡು ಎಂಕಲ ಇಲ್ಲು ಮುಲ್ಪನೆ ದಿನ ಪೋಯ್ನೆಕ್ಕೆ ತಕ್ಕ ಎಂಕಲ ಎಂಚ ಜೋಕ್ಲೇನು ಎಲ್ಲಿ ಹಿಡ್ದು ಮಲ್ಲ ಮಲ್ಲ ಆಯ್ನ ತೂಪ ಅಂಚೆ ನೆಂಕ್ಲೆಗೆ ಅಂಗನವಾಡಿಲ್ಲ ಆ ಎಲ್ಲಿ ಅಂಗನವಾಡಿ ಉಪ್ಪುನಾಗ ಎಂಕುಲು ಎಂಚ ತೂತನ ಈತು ಮಲ್ಲಾಯಿನ ಮುಟ್ಟಲ್ಲಿ ಎಂಕುಲು ಆ ಬೇಲೆನ್ ಪೂರ ಕಣ್ಣಾರೆ ತೂತಿನಕ್ಕಲು ಒಂದೇಟು ಉಂತದ್ದು ಅಟ್ 1 ವರ್ಷ ಎಂಕುಲ್ಲ ಮಿಸ್ ಆದಿಪ್ಪು ಬ್ಯಾಂಗ್ಳೂರು ಪೋಯಿನ ಟೈಮು ಐಡ್ದು ಬೊಕ್ಕ ಪೂರ ಎಂಕುಲು ಮೂಲೆ ಈ ಅಂಗನವಾಡಿನ ತೂತಿನಕ್ಕಲು ಅಂಚಾದು ಟೀಚರ್ನ ಎಂಕರು ಅಪ್ಪ ನೆನಪಾಯಿನಿದೆ ಆಗಿಂದಕ್ಕೆ ಎನ್ನಾಗ ಆ ಅಂಗನವಾಡಿ ಅಂಚೆ ಇತ್ತಿನ ಒಂಜಿ ಓಡುದ ಅಂಗನವಾಡಿ ಅವಡು ಅತ್ತಂದಾಂಡೆ ಎಲ್ಲಿ ಅಂಗನವಾಡಿ ಅತ್ತಂಡ ತೋಚ್ಪಾಯ್ರಿ ಇನಿದಾದ ಪೂರ ಆರ್ಟ್ ಆತಂಡು ಅವು ಎಲ್ಲಿಯ ಚಾರ್ಟ್ ಹಿಡಿತನ್ ಅಂಚಿನ ಒಂಜಿ ಅಂಗನವಾಡಿ ಇನಿ ಈತು ಮಲ್ಲ ಆನಗ ಆಯ್ತಾ ಪಿರೋಡು ಟೀಚರ್ ಮಸ್ತ್ ಭಂಗ ಬೈದೇರು ಗೊತ್ತಿಪ್ಪು ಮಾತ ಊರ್ದಕ್ಲೆಗೆ ಎಂಕಲ್ಲ ಊರ್ದಕ್ಕಲು ಟೀಚರ್ ಏನು ತೂತೀರ ಆರು ಏತು ಅಧಿಕಾರನ ಪಿರೋಡು ಪೋತೀರ ಅತ್ತಂದಾಂಡ ಮುಟ್ಟೊಪ್ಪುನಂಚಿನ ಕಂಪನಿ ಇತ್ತ ಕೆಲವರು ಪನ್ವೇರು ಕಂಪಿಂದಕ್ಕಲು ಕೊಡ್ತೇರಿಂದ ಅಂದು ಸತ್ಯವಾದ್ಲು ಒಂದು ಮಾತ ಕಂಪಿಂದಕ್ಕಲು ಕೊಡ್ದುಪ್ಪೇರು ಅಂಡ್ ಆ ಕಂಪಿಂದ ಕೊರಡುಂದ ಅಂಡ ಐಕೆ ಅಪ್ರೋಚ್ ಒಂದು ಒಂಜಿ ಜನ ಬೋಡು ಐಕೆ ಬೆಂತಿನಾರು ಎಂಕಲ್ಲ ಟೀಚರ್ ಸೊ ಆರು ಏತು ಈ ಅಂಗನವಾಡಿಗೋಸ್ಕರ ಬೆಂತಿರ್ತುಲೆ ಅವೇನೊಂಜಿ ತೊಜಿಪಾರೆ ಯಾನು ಎಲ್ಲಿಯ ರಿಕ್ವೆಸ್ಟ್ ಎನ್ನ ನಿರೂಪಕ ಮಿತ್ರ ನಮ್ಮ ಮಧು ಅನ್ನಾಗ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಮಾಡ್ತೀನಿ ನಿಕಾನಾಗ ಸೊಲ್ಮೆ ಚಾನಲ್ ಯಾನ್ಲ ಏತೋ ಎಗ್ಗೆನ್ ತೂತಿನಾಯೆ ಸೊಲ್ಮೆದ ಒಂಜೇ ಎಪಿಸೋಡನ್ನು ಬಿಡ್ತುಜಿ ಆ ತೂನಾಗ ಎಂಕಲ ಒಂಜಿ ಎನ್ನುಂಡು ಎನ್ನ ಊರುಡು ಇತ್ತಿನಂಚಿನ ಎನ್ನ ಅಂಗನವಾಡಿ ಆವಡೆ ಅತ್ತಂದಾಂಡ ಅಂಗನವಾಡಿ ಕಲ್ಪವನಂಚಿನ ಟೀಚರ್ ದಾದಲ್ಲಿ ಇರ್ತೂಲೆ ಅರ್ನ ಬಗ್ಗೆ ಒಂಜಿ ಎಲ್ಲಿಯ ಎಗ್ಗೆ ಮಲ್ಪಡು ಪನ್ಪಿನಂಚಿನ ಆಸೆನು ಎನ್ನ ಮಧು ಅನ್ನಡ ಪಟ್ಟೊಂಡೆ ಈತ ಮಲ್ಲ ಎಗ್ಗೆ ಎಂಕಲ್ನ ಎದುರುಡು ಬೈದಿಡು ಸೊಲ್ಮೇಲು ಮಧು ಅನ್ನ ಇರೆಗಿಲ್ಲ ಥ್ಯಾಂಕ್ ಯು ಅಂಚನೆ ಮಧು ಅನ್ನ ಇನಿ ಇರ್ನೊಂಜಿ ಎಲ್ಲಿಯ ಸನ್ಮಾನ ಪಂಡ ತಪ್ಪ ಒಂದು ದಯಪಂಡ ಎಂಕ್ಲೆಗೆ ಮಲ್ಲ ಸನ್ಮಾನನೆ ಟೀಚರ್ಗೆ ಎಂಚನಿಕಲ್ನ ಸೊಲ್ಮೆದ ಶಾಲ್ ಅಂಚೆನೆ ಆ ಒಂಜಿ ಸ್ಮರಣಿಕೆ ತಿಕ್ಕದಿಂದ ಎಂಕ್ಲೆಗೆ ಒಂಜಿ ಭಾರಿ ಮಲ್ಲ ಆಸೆ ಟೀಚರ್ಗೊಂಜಿ ಮಲ್ಲ ಮಟ್ಟಿಡು ಇತ್ತೆ ರೀಸೆಂಟ್ ಆದಾಂಡು ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪನ್ಪನಂಚಿನ ದಯಮಲ್ತದು ಏರು ಮಾತ ಎಗ್ಗೆ ತೂವೊಂದುಲ್ಲರು ಒಂಜಿ ಅಪ್ರೋಚ್ ಮಲ್ಪಲೆ ಟೀಚರ್ಗೆ ಅವಡಿ ಅಂಚನೆ ಇಂಚಿನ ಟೀಚರ್ ನನಾ ತುಪ್ಪೇರು ಎಂಗುಲ್ ತೂವಂದು ಉಪ್ಪುನಂಚಿನ ನನಾ ತುಪ್ಪೇರು ದಯಮಲ್ತದು ಸಾರ ಜನಕ್ಕೆ ಕಲ್ಪಾದಿನಂಚಿನ ಶಿಕ್ಷಕರ ಅವಡ ಅತ್ತಂಡ ಗುರುಕುಲ ಅವಡು ಅಕ್ಲೆಗ್ಲ ಒಂಜಿ ಅಂಚಿನ ಒಂಜಿ ವೇದಿಕೆ ತಿಕ್ಕಡ ಆ ಒಂಜಿ ಸ್ಮರಣಿಕೆದಾದೊಂಡು ಆ ಒಂಜಿ ಬಾರಿ ಪೊರ್ಲುದ ಪ್ರಶಸ್ತಿ ಗೌರವದಾದೊಂಡು ಆಕಲ್ನ ಕೈಗೆ ತಿಕ್ಕಡು ಪನ್ಪುನಂಚಿನ ಎಂಕಲ್ನಲ್ಲ ಬಾರಿ ಮಲ್ಲ ಆಸೆ ಆಯ್ನತ್ ಬೇಗ ತಿಕ್ಕಾಡ ಎಸ್